ನಮಸ್ಕಾರ. ಅಲಕಂದ ಕೋಲು ಬಲಕಂದ ಬಲ್ಲೆ ಕೊಂಡೆವುಳಿ ಮಂಡೆಬಾಜಿ ಪತ್ತೊಂದು ತುಳುವನಾಡಿಗೆ ಬಾಲಬೆರ್ಮಜಾರಿ ಮಾನುಕುಲು ಜತ್ತು ಬತ್ತಿರು ಪಣದ ಬಲೀಂದ್ರ ಸಂದಿಕೇನ ಬಾ ಅಪಂಡ ತುಳುವನಾಡು ಇಪ್ಪು ನಂಚಿತ್ತಿನ ಆಲಡಾದಿಪ್ಪು ದೇವ ದೈವಸ್ಥಾನಾದಿಪ್ಪು ಮಠ ಮಂದಿರಾದಿಪ್ಪು ಗುಡಿ ಗೋಪುರಾದಿಪ್ಪು ಒಂದು ಪೂರ ನಿರ್ಮಾಣ ಆವಡು ನಂಡ ನೆಕ್ಕೊಂಜ ಆಯ ಅತ್ತಂದಂಡ ಐಕಬೋಡಾಪು ನಂಚಿತ್ತನ ಇತ್ಯದ ಭಾಷೆಡು ಪಣ್ಪಂಡ ವಾಸ್ತು ಒಂದು ಪೂರ ಅವಶ್ಯಕತೆ ಉಂಡಾ ಪಣಪನ ನಿಲೆಟ್ಟು ನಮ್ಮ ಮಾತಿರ್ಲ ವಿಶೇಷವಾದ ಚಿಂತನೆ ಮಲಪು ನಂಚಿತ್ತನ ಕಾಲಘಟ್ಟ ಬಂದುಳೆ ತುಳುನಾಡದ ದೈವಾರಾಧನೆದ ಕೊಡಿಯಡಿಕೆ ನಮ್ಮ ಪೋಯನ್ನಂಡ ಇಂಚಿತ್ತಿನ ಮಸ್ತ್ ವಿಷಯಗಳು ಇನಿಕ್ಲ ನಂಗೆ ತೆರಿಯಂದಿನಂಚಿತ್ತಿನ ಮಸ್ತ್ ಕಥೆಕುಲು ಮದೆ ಆದುಂಡು ಉಂದಿನ ಬೊಳ್ಪುಗು ಇತ್ತಿನಕಲ ಗೇನೊಡ್ದು ದೆತ್ತೊಂದು ಪರಡು ನಂಚಿತ್ತಿನ ಅತ್ತಂಡ ಪಟ್ಟು ನಂಚಿತ್ತಿನ ಕಜ್ಜನೆ ದೈವದ ಕಲ ಕಾರ್ಯಕ್ರಮ ಇನಿ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಅರ್ತಿಪಿರ್ತಿನ ಮೋಕೆಡಿ ಎದುಕೊರೊಂದುಲ್ಲೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಮುಕ್ಕಲು ಒತ್ತು ಸಕೈಡ್ ನಂಗೆ ಬೆರಿತಾಂಗು ಕೊರೊಂದುಲ್ಲೆರು ಮುಕ್ಕಲಿಲ್ಲ ನೆಂಪು ಮಲ್ತೊಂದು ಬಾರಿ ವಿಶೇಷ ಬಾಯಿನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಬಾರಿ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ವಾಲಗಾತಿರು ಪ್ರಖ್ಯಾತ ವಾಸ್ತು ತಜ್ಞರ್ಲಂದು ಐತೊಟ್ಟಿಗೆ ಇಂಜಿನಿಯರ್ಲಂದು ಆತ ಮಾತ್ರ ತಂದೆ ದೈವ ದೇವರನ್ನ ಬಗಿಟ್ಟು ಕಿಂಜೊಡೆ ಬಾರಿ ಆಸಕ್ತಿ ಇತ್ತದು ದೈವ ಪಂಡದಾದ ದೇವೇರ ಪಂಡದಾದ ದೈವದ ಕೊಡಿಯಡಿ ಪಂಡದಾದ ನೆತ್ತ ಬಗಿಟ್ಟು ತಾನು ತೆರಿಯೋನಡು ಬೊಕ್ಕ ಸಮಾಜಕ್ಕೆ ಪಟ್ಟುಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ಇಪ್ಪುನಂಚಿತ್ತನ ಗೌರವಾನ್ವಿತ ಯತೀಶ್ ಪೂಜಾರಿ ಪೊಸಕಂಡ ಆರು ನಮ್ಮೊಟ್ಟಿಗೆ ವಾಲಗಾತಿರು ಅರೆನಿ ಈ ಲೇಸಿಗೆ ಅರ್ತಿಪಿಟ್ಟಿದ್ದು ಮೋಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂಧುಗಳು ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತಿರಕತೆ ಮಲ್ಪೊಡು ದೈವದ ಕೊಡಿಯಡಿಕೆ ವಾಸ್ತು ಬೋಡ ಅತ್ತಂದಂಡ ವಾಸ್ತು ಇತ್ತಂದಂಡ ವಾಪ್ರಕಾರದ ವಾಸ್ತುಲುಲ್ಲ ನೆತ್ತ ಬಗಿಟ್ಟು ಒಂಜಾತು ಪಾತಿರಗತೆ ಮಲ್ಪರೆ ನಿಖಲೆ ಲೆಪ್ಪು ಕೊರಡಾಯಿನಂಚತ್ತನ ಸಂಖ್ಯೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಮಾತಿರ್ಲ ಕಲೆ ಲೆಪ್ಪು ಕೊರಲೆ ಐತೊಟ್ಟಿಗೆ ಪಾತಿರಗತೆ ಮಲ್ಪಲೆ ನಮ್ಮೊಟ್ಟಿಗೆ ಯತೀಶ್ ಪೂಜಾರ್ಲುಲ್ಲೆ ಯತೀಶ್ ಅಣ್ಣ ಬಾರಿ ಸಂತೋಷ ಆಪನ್ ದಯಕೆಂಡ ತುಳುನಾಡು ದೈವ ದೇವರನ್ನ ಅಡಿಯಂಗಣದ ಬಗೆಟ್ ಪಾತೆರೊಂದು ಪೋನಾಗ ಏಳು ಇರ್ಲಿ ಎನ್ಮ ಪಗೆಲ್ಲ ಮುಗ್ಯ ಸತ್ಯ ದೈವಗೂ ಅಸ್ತಿತ್ವ ಪಣಪನಂತ ಬಗೆಟೆ ಒಂಜಾತು ಜನಕ್ಕಲ್ನ ಉಡಲದುಳೈ ಇನಿಕ್ಲ ಲೆಕ್ಕೊಗು ತಿಕ್ಕಂದಿನಂಚಿತ್ತಿನ ಸಂಗತಿಲು ಅವು ಮಾಯದ ಮದೆ ಅಂದು ಪಣಪೇರು ಇನಿಕ್ಲ ಆ ಅದಕ್ಕೆ ಬೊಗ್ಗು ದಿನಕುಲು ಏರ್ಲ ಇಜ್ಜಿ ಅಪಂಡ ದೈವದ ದುಣ್ಣ ಏತು ಬಣ್ಣವವು ಪನ್ವೇರು ನುಡಿ ಕಟ್ಟಿಡು ಅಳತೆ ಎಂಚಿನ ಅವು ಉದ್ದ ಏತು ತೋರ ಏತು ವ್ಯಾಪ್ತಿ ಏತು ಪಣಪನವು ಅಳತೆಗೆ ಎಕ್ಕುನವತ್ತು ಎನಿಕೆಗೆ ತಿಕ್ಕುನವತ್ತು ಪಣಪೇರು ಅಂಚಿತ್ತಿನ ದೈವಳಿನ ನಂಬೆರೆ ನಮ್ಮ ಒಂಜಿ ಕಾಲುಡು ಮುಳಿತ ತುಂಡು ಪಾಡ್ದು ಮುಳಿತ ಕೊಡಿಬಾರ್ದು ಅವೇನು ನಂಬುನಂಚಿತ್ತನ ಕ್ರಮ ಇತ್ತನು ಐದೊಕ್ಕ ಪಜ್ಜಿ ಮಾಡಲ್ಬಾರ್ದು ನಂಬುನಂಚಿತ್ತನ ಕ್ರಮ ಇತ್ತನು ಐದೊಕ್ಕ ತೋಡುದ ಪರಪುನ ನೀರ್ದ ಇತ್ತಿನಂಚಿತ್ತನ ಕಲ್ಲುಲೇನಬಾರ್ದು ನಂಬುನಂಚಿತ್ತನ ಕ್ರಮ ಇತ್ತನು ಅತ್ತಂದಂಡ ಇಲ್ಲಲ್ವೋಲ ಮನೆದೀದು ಅವೇನುಗೊಂದು ಒಕ್ಕ ಅಟ್ಟೊಡ್ದಿದ್ದು ಬೋಡ ಅನಗದೆತ್ತದು ನೆಲ ಮುಟ್ಟದು ನಂಬುನಂಚಿತ್ತನ ಕ್ರಮ ಇತ್ತಂಡು ಇಂಚ ಬೆತೆ ಕ್ರಮಕ್ಕೂ ತುಳುನಾಡು ದೈವಾರಾಧನೆಗೆ ಬತ್ತಂಡು ಇಲ್ಲದುಳಿತಿನಂಚಿತ್ತನ ದೈವ ಪಿದೈವರ್ಪುನ ಕಾಲ ಬತ್ತಂಡು ಈ ಸಂದರ್ಭಡು ದೈವನು ಕುಲ್ಲಾಯರೆ ಆಯಾ ಪಣಪನಂಚಿತ್ತಿನ ಅತ್ತಂಡ ನೆತ್ತ ಬಗೆಟ್ಟು ಒಂಜಾತ ಜನಕ್ಕೆಲ್ಲ ನ್ಯಾಯ ಪಣಪನವು ತೋಜಿದು ಬರೋಣ ಇತ್ತೆ ದೈವಸ್ಥಾನದ ವಾಸ್ತುದ ಬಗೆಟ್ಟು ಈರು ಒಂಜಾತ ಅಧ್ಯಯನ ಮಲ್ತದು ಅವೇನು ಒಂಜಿ ಇಂಜಿನಿಯರ್ ಆದ ವೃತ್ತಿಪರ ಇಂಜಿನಿಯರ್ ಆದ ಈರವೇನು ತನ್ನ ಬದುಕಿಡು ತೊಡಗಿಸೊಂದುಳ್ಳೇರು ದೈವಸ್ಥಾನಗೂ ನೇರ ಬಾತ್ಯಾರ ದೈವಸ್ಥಾನಗೂ ವಾಸ್ತು ಬೋಡ ಪ್ರಥಮವಾದ ಗುರು ಹಿರಿಯರಿಗೆ ನಮ್ಮ ತುಳುನಾಡದ ಮಾತ ದೈವ ದೇವರನ್ನು ನೆನ್ತೊಂದು ಅದೇ ಪ್ರಕಾರವಾದ ಶಿಲ್ಪಶಾಸ್ತ್ರದ 18 ಜನ ಮಹಾಪ್ರವರ್ತಕರಿಗೆ ಸ್ತುತಿ ಮಂದೊಂದು ದೈವಾರಾಧನೆಗೆ ವಾಸ್ತು ಬೋಡ ಅಂತ ಎಡ್ಡೆ ಒಂಜಿ ಸತ್ವ ಹಿತವಾಗಿರುತ್ತೆ ಪ್ರಶ್ನೆ ಅದೊಂಡ ದೈವಾರಾಧನೆಗೆ ಅಂದತ್ತು ಉವೇ ಈರು ಭೂಮಿಡು ಒಂಜಿ ಉದ್ದ ಒಂಜಿ ಅಗೆಲದೆತ್ತದು ಈರು ಮಂತಿ ನಡೆಗೆ ಈರು ವಾಸ್ತು ಲೆತ್ತಿ ಜರ್ನಲ್ಲ ವಾಸ್ತು ಬತ್ತದ ಅಂಡಡೆ ಪಂಡ ಅವು ಏಪ ಒಂಜಿ 4 ಆವರ್ಕ ಅದನ್ನ 4 ಆವರಣ ಬತ್ತನು ಅವಳು ವಾಸ್ತು ಸೃಷ್ಟಿಯಾಂಡು ವಾಸ್ತು ಸೃಷ್ಟಿಯಾಂಡು ಪಣ ನಮ್ಮ ಆಯಲು ಎನ್ಮಲು ಎನ್ಮ ಆಯಲು ಬರ್ಪ ಆ ಎನ್ಮ ಆಯಲೆಡು 4 ಎಡ್ಡೆ ಆಯಲ 4 ಅಶುಭ ಆಯಲ ಉಂಡು ಅಪಗ ನೀರು ಉದ್ದಾಗೆಲ್ಲ ಎತ್ತು ದೆತ್ತೊಂಡಾರನಲ್ಲ ಎನ್ಮ ಆಯದೊಲ ಸೇರುಂಡು ಶುಭ ಅಶುಭ ರಡ್ಡು ನಮೂನೆದ 4 ಎನ್ಮ ಆಯಲ ಈ 4 ಕೋಂಟದ ಉಳೆಯೇ ಬತ್ತು ಸೇರು ಅವೇ ಧ್ವಜ ಧೂಮಂ ತಥಾ ಸಿಂಹಂ ಕುಕ್ಕುರಂ ವೃಷಭಂ ಗಜಂ ವಾಯಸಂ ಎನ್ನಿಟ್ಟು ಯೋನಿ ಪೂರ್ವಾತ್ ಶುಭಾಶುಭಂ ಅಪಂಡ ಧ್ವಜ ಸಿಂಹ ವೃಷಭ ಗಜಾಯ ಒಂದು 4 ಪ್ರಧಾನ ದಿಕ್ಕಲ್ನ ಆಯಲು ಒಂದು ಶುಭ ಅಂತ ಬಂತೀರ ಆಯ ದಿಕ್ಕು ಧ್ವಜ
ಸಿಂಹ ಗಜ ವೃಷಭ ಈ 4 ಶುಭಾಯ ಶುಭಾಯಲು ಆಯ್ತು ನಡುಟು ಬರ್ಪುನ ಆಯಲು ಆತೊಂಜಿ ಶುಭ ಅತ್ತು ಅಶುಭ ಅಂದತ್ತು ಶುಭ ಅತ್ತು ಐಕೈಕ ಅವು ಅವು 4 ಆಯ ಐಟ್ ಧ್ವಜ ಧೂಮ ಕುಕ್ಕುರ ಕರ ಧೂಮ ಬಂಡ ಬುಗೆ ಕುಕ್ಕುರ ಬಂಡ ಕೋರಿದ ಕೋರಿ ಆಯ್ತು ಸಿಂಬಲ್ ಕೋರಿ ಕೋರಿ ಅಂಚ ಈ ಮೇಟ್ ಮೂಲ ವಾಯಸ ಬಂಡ ಗರ್ದ ಬಂಡ ಕತ್ತೆದ ಕತ್ತೆ ಅಂಚ ವಾಯಸ ಮೆನ್ನಿಟ್ಟು ಒಂಜಿ ಕೋರಿ ಒಂಜಿ ಧೂಮ ಧೂಮ ಬಂಡ ಪುಗೆ ಪುಗೆತ್ತ ಐದಕ್ಕೊಂಜಿ ಕುಕ್ಕುರ ಕುಕ್ಕುರ ಅಂಡ್ ಬಕ್ಕ ಇರೆಗೆ ವಾಯಸ ಕಾಕ್ಕೆ ಕಕ್ಕೆ ಕೂಡೊಂಜಿ ಗಾರ್ದಬ ಗರ್ದ ಬಂಡ ಕತ್ತೆದ ಈನ 4 ಆಯ ಶುಭ ಅಶುಭ ಆಯಲು ಒಂದು ಬಂದ ಅಪಗ ನಮಗಿಂತ ನಮ್ಮ ದೈವಾರಾಧನೆಡು ಏಪಲ್ಲ ಇಂಚಿನ ಅನ್ಬಿಟ್ಟ ಶುಭನೇ ಕನಪನೆತ್ತಂದ ಎಡ್ಡೆನೇ ಪಾತಿರ್ನಿ ಅತನ ಎಡ್ಡೆನೇ ಅಂಶಗಳು ಅವಳು ಉತ್ಪತ್ತಿ ಆಪನ ಸಂದರ್ಭ ಅಪಗ ನಂಗೆ ಎಡ್ಡೆನೇ ಎಂದು ಬೋರ್ಡ್ ಬಂದಾಗ ನಮ್ಮ ತೂಡ ಬಂದು ತೂಡ ವಾಸ್ತು ಅಗತ್ಯ ಬೂರ್ನು ಅಪಗ ನಾವು ಒಂದೇ ಎತ್ತು ಅಡಿಪಾಯ ಒಂದೇ ಎತ್ತು ಐಟ್ ಪ್ರತಿಯೊಂಜಿ ವಿಷಯ ಇರಲಿ ತಂಜಿ ಪಂಚಾಂಗ ಅಂದೆ ಅದು ಇದು ನಮ್ಮ ಪೂರ ದಿಕ್ಕಿಲ್ಲ ಮನ್ಪ ಯೂಸ್ ಮನ್ಪ ಈ ವರ್ಡ್ ಅದ ಬಂದ ಅಡಿಪಾಯ ಅತನ ಪಂಚಾಂಗ ಪಂಚಾಂಗ ಈ ಪಂಚಾಂಗ ಅಂದ ಬಂದೆ ಐನ ಅಂಗೋಲು ಉಂಡೈಟ್ ಪಂಚಾಂಗ ಬಂಡ ಐನ ಅಂಗನೇ ಪಂಚಾಂಗ ಪಂಚಾಂಗ ಅವು ಬಂದ ನಮ್ಮ ಅಪದ ಅನಿದ ಕಾಲೋಡು ಅವು ಎಂಚಾತನ ಬಂದಾಗ ಪೂರ ಅನುಕೂಲ ವ್ಯವಸ್ಥೆ ಇಜ್ಜನ್ನ ಮಟ್ಟ ಅಪಗನ್ನ ಈತೆ ಕೊರಳಿ ಪನ್ಪುನಂಜಿನ ಮಟ್ಟಗಳು ಉಂಟು ದಯವಂಡ ವಾಸ್ತುಶಾಸ್ತ್ರ ಎಂಜಿನ ಬಂದಾಗ ಅವು ಇರೇಗ ಏರೆಲ್ಲ ತಾರತಮ್ಯ ಪುದೆ ಪಾಡಿನಂಚಿನ ಶಾಸ್ತ್ರ ಏಪೋಗಲ್ಲ ಅವು ಇರ್ನ ಅನುಕೂಲ ಐಟು ಉತ್ತಮ ಮಧ್ಯಮ ಅಧಮ ಪಡೆದೇ ಕೊಡ್ತೀರಿ ಅಧಮ ಪ್ರಕಾರ ಉಂಟು ಪ್ರತಿಯೊಂದು ವಿಷಯ ಇಲ್ಲ ಉತ್ತಮ ಇತ ಒಂಜಿ ಇರು ಭೂಪರಿಗ್ರಹ ಅನ್ಪೋಡಂದ ದೇವಸ್ಥಾನ ಕಟ್ಟೋದು ಸುರುಕಿ ದಪ್ಪೋಡು ಅನ್ಪುನ ವಿಷಯ ಬರ್ಪುನು ಒಂಜಿ ಉದಾಹರಣೆ ಬರ್ಪುನು ದಪ್ಪೋಡೊಂದು ವ್ಯವಸ್ಥೆ ಬಂದಾಗ ಐಟು ಬಂಗಾರದ ನಾಯರಡು ದಪ್ಪೋಡು ಬಂದ್ಲು ಉಂಡು ಅವೇ ಇರ್ನ ಪೊನ್ನೆದ ನಾಯರ್ಲ ದಪ್ಪೋಲಿ ಅನ್ಪುನ ವಿಷಯ ಎಲ್ಲ ಬರ್ಪುನು ಅವು ಅಕಲ್ನ ವ್ಯವಸ್ಥೆಗೆ ಅಕಲ್ನ ಸ್ಥಿತಿಗತಿಗೆ ಒಂದು ಬೋಪನಂಚಿನ ವಿಷಯ ಐನ ನಮ್ಮದಲ್ಲಿ ಆಡಂಬರ ಅಥವಾ ಆನ ಶಾಸ್ತ್ರದ ಎಂಚಿನ ಮಂತನಲ್ಲ ಬದ್ಧವಾದ ಪೊಡು ಈರು ವೈಟು ದತ್ತನ್ನಲ್ಲ ಅವು ಬಿತ್ತು ನಾವು ಫಲ ಎಡ್ಡೆ ಕೊರೋಡು ಫಲ ಕೊರೋಡು ಅಂಡ ಫಲ ಕೊರ್ಪಿನೆಟ್ಲ ಎಡ್ಡೆ ಫಲ ಅನುಕೂಲ ಆಪಲಕ ಇಪ್ಪೊಡು ಶಾಸ್ತ್ರ ಇತ್ತೆ ಒಂಜಿ ಕರೆಗಾತ ನಮಸ್ಕಾರ ಏರು ಪಾತ್ರ ರೋಲ್ತಾರೆ ನಮಸ್ಕಾರ ಓ ಪನ್ಲೆ ಪನ್ಲೆ ನಮಸ್ಕಾರ ಪೀತಾಂಬರಣ್ಣ ನಮಸ್ಕಾರ ದೈವ ದೇವರಿಗೆ ಜಾತಿ ಮತ ಭೇದ ಉಂಟಾ ಇಂದೇ ಪೀತಾಂಬರಣ್ಣ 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 ಈರು ದೈವದ ಚಾಕಿರ್ದಾರ್ ನಮ್ಮ ಕಾಲಿ ವಿಷಯ ಆಧಾರಿತವಾದ ಪಾತ್ರನಲ್ಲ ಈರು ಸೀದಾ ವಾಸ್ತುದ ವಿಷಯಕ್ಕೆ ಬೆಲೆ ಈ ಬಗೆಟದಾಲ ಇರಿನ ಪ್ರಶ್ನೆ ಉಂಡಾ ಐತ ಬಗೆಟ್ ಎಲ್ಲಂಜಿ ದಿನ ಕೊಡೊಂಜಿ ಜನ ಲೆಪುಗ ಅಂದ್ ದೈವಾರಾಧನೆ ಇತ್ತೆ ನಿಖಿಲ್ನ ಶೆಟ್ಟಿಗಾರ ನಕಲ್ ನಿಖಲು ಅತೆ ನಿಖಿಲ್ನ ವಿಶೇಷ ಬಾಯಿನ ಜುಮಾದಿನ ದೈವಸ್ಥಾನ ಉಂಡು ಇಂಚಿತ್ತಿನಕ್ಕೆ ಪುರ ವಾಸ್ತು ಬೋಡ ಬೊರ್ಚ ಅತ್ತಂಡ ವಾಸ್ತು ಬಂಡ ದಾದ ದೈವದ ವಾಸ್ತು ಏತ ಪ್ರಕಾರ ಅವು ಎಂಚ ಬೋರ್ಡು ಪಣಪನಕ್ಕೆ ಇನ್ನು ಯತೀಶ್ ಪೂಜಾರ್ಲು ಹೊಸ ಕಂಡದ ಬೈದೇರ್ ಪಾತಿರ್ಲೆ ಕೇನುಜಾ ಪನ್ಲೆ ನಮ್ಮ ಹಿರಿಯರು ಬುದ್ಧರು ಎಂಚ ಪರಿಪೂರ್ಣವಾದ ಬುದ್ಧರು ವಾಸ್ತು ಪಂಚ ಇತ್ತು ಲಜಂ ಗೊತ್ತಿದ್ಯೆ ಇತ್ತು ನಮ್ಮ ಹಿರಿಯರು ಪಂಚ ಸರಿ ಅದರ ದೈವ ಪರಿಪೂರ್ಣವಾಗಿತ್ತು ಇತ್ತು ಲೆಪ್ಪು ಬರಂದಿತ್ತು ನಮ್ಮ ಲೆಪ್ಪುನ ಹೋಗಣ ನಿತ್ತು ಅప్పుడు ఇక్కడ ఇట్ట వాస్తు వాస్తు విద్య వాస్తు ದಾಸ ವಿದ್ಯ ಪಿತಾಂಬರನ ಎಲ್ಲಿಯ ಪ್ರಶ್ನೆ ಈರಡ ಗುಡ್ಡೆಡು ಹಿರಿಯಾಕುಲು ನಂಬೊಂತಿರಾವ್ ಕಲ್ಲಡ ಅತ್ತಂಡ ಗುಡಿಟ ವಾ ರೀತಿ ಬನ್ಪರ ಗುಡಿಟ್ ನಂಬುದಿನ ಬಗೆಟ ಬನ್ಪರ ಅತ್ ಕಲ್ಲಡ ನಂಬು ಗುಡಿಟ್ ಗುಡಿಟ್ ನಂಬುದೇನೆ ಬರ್ತೀನಿ ಈರು ಗುಡ್ಡೆಡ ಅವಡು ಒಲ್ಲ ಒಂಜಿ ಗುಡಿ ಮಲ್ತ ನಂಬುದಿಪ್ಪೇರು ಅಪಗ ದುಂಬುದಕಲು ವಾಸ್ತು ತೂತುಜೆರು ಅಪಗ ಐಟ್ ದೈವದ ಕಲೆಕಾರನಿಗೆ ಎತ್ತನ ದೈವ ಲೆತ್ತು ಪಾತಿರೊಂದಿತ್ತಂಡು ಇತ್ಯದ ವಾಸ್ತು ಒಂದು ಬೋಡ ಅತ್ತಂಡ ಒಂದು ಸರಿಯ ತಪ್ಪ ಬಂಡ ನೀರಿನ ಜಿಜ್ಞಾಸೆ ಅತೆ ಎಡ್ಡೆ ಪ್ರಶ್ನೆಗೆ ಎಂಡರು ಪಿತಾಂಬರಣ್ಣ ಸೊಲ್ಮೇಲಿರೆಗೆ ಮೇರು ಭಾರಿ ಸಜ್ಜನೆ ಭಾರಿ ಶಾಸ್ತ್ರೋಕ್ತವಾದ ಜುಮಾ ದಿನ ಮುದ್ರೆ ಆತಿನಾರ ಶೆಟ್ಟಿಗಾರ ಸಮುದಾಯದ
ಆಂಡ ಬಂಜಿದ ಪಾಡುಗೆ ಆರೊಂಜಿ ಎಡ್ಡೆ ಹೋಟ್ಲ್ ಅವಲ ಬೇರೆ ಅಕ್ಕಲ ಆರು ಧನಿಕಲ ಮೇರಿನ ಮಿತ್ತು ಮೋಕೆ ಮೇರಿನ ಆಚಾರಗೂ ತಪ್ಪಂದಿಲ್ಲಕ ಮೇರೆಗೆ ವ್ಯವಸ್ಥೆ ಮಲ್ತೊಂದು ಉಳ್ಳೇರು ಐತೆ ಕಾಲಘಟ್ಟ ಹಂಚೊಂಡು ಆಯ್ತಾ ಅರೆಗೆ ಏಪಲ ಈ ಆಸಕ್ತಿಗಳು ಜಾಸ್ತಿ ಕೆಲವೊಂದಿಪ್ಪೆ ಅಂಚ ಮೇರ್ನೊಂಜಿ ಪ್ರಶ್ನೆ ದುಂಬುದ ಕಾಲುಡು ಇದು ಎಕಡದ ಪಣ್ಣ ಪೂರ್ತಿ ಆಂಡ್ ಎನ್ಮ ಆಯದ ಬಗ್ಗೆ ತೆರಿಪಾಯರು ಗುಡ್ಡೆಡು ನಮ್ಮ ಹಿರಿಯಾಕುಲು ದೈವಳೆನ ಕಲ್ಲು ಬಾರ್ದಲ ನಮ್ಮೊಂದಿತ್ತೇರು ಗುಡಿ ಕಟ್ಟದಲ್ಲ ಆ ಕಾಲುಡು ನಮ್ಮೊಂದಿತ್ತೇರು ಅಪಕದಾಂತಿನ ಆಯ ಇತ್ತೆವಾ ನ್ಯಾಯ ಕೆಲವೊಂದು ಅದು ಬಂದು ಅವಳು ರಡ್ಡು ವಿಷಯ ಉಂಡು ಒವೇ ಒಂಜಿ ಪ್ರತಿಷ್ಠೆ ಅವಡಿಂಚಿನ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭಾವತಿ ಶಂಕರ ಸರಿ ಒಂಜಿ ಬೊಕ್ಕೊಂಜಿನ ಬಣ್ಣಗೆ ತೀರು ಮಾಡುಂದು ಬತ್ತುಂದು ಪನ್ನಾಗ ಈರು ಪೋಪರ ವಿಶ್ವಕರ್ಮ ಜನಾಂಗಿ ಆಚಾರ್ಯ ಇದು ಇತ್ತ ದುಂಬುದ ವಿಷಯ ಗೊತ್ತು ಒಂಜಿ ನಮ್ಮ ವರ್ಗ ಕಟ್ಟಲು ತೂನುಂದಾನ ಆಯನ ಬೇಲೆ ಅಕ್ಲಕ್ಲೆಗ್ ಮನ್ಪೆರೆ ಮಾತ್ರ ಕುತ್ತಿ ಬಲ್ಲ ಹಾಕುನು ಕುಟ್ಟಿ ಬಲ್ಲ ಹಾಕುನು ಅತ್ತ ಒಂಜಿ ಒವೇ ಶಾಸ್ತ್ರ ಅಡಿತೆ ಒವೇ ಪಾರ್ದನ ದೆಪ್ಪು ಕಥ ನಿಂಚಿನ ಉಪ್ಪಾಡು ಕೆಸರಗಲ್ಲ ಕುಟ್ಟಿ ಬಲ್ಲ ಅವು ಬರ್ಪುಂಡೆ ಅವುಲ ವಾಸ್ತು ಬಂಟ ಅವು ಆಸ್ತೇವು ವಾಸ್ತುದ ಮೂಲ ಇತ್ತೇದಾದ ಮನೆ ಇತ್ತೊಂದು ಪ್ರಚಾರಕ್ಕೆ ಬರ್ತದೆ ಅವು ಮಾತ ವಿಷಯ ಎಲ್ಲ ತೆರಿಯೊಂದು ಬೈತು ಅಪಗ ದಾಖಲೆದಾದ ನಾಲ್ಕು ಕುಟ್ಟಿ ಬಲ್ಲ ಪತ್ತಿರನ ಅಕ್ಲ ಹಿರಿಯಾಕ್ಲ ಬಂತ ನಂಚಿನ ಒಂಜಿ ಲೆಕ್ಕ ಆಧಾರ ಒಪ್ಪುಂಡು ಇತ್ತೇದಾಗ್ಲ ನಮ್ಮ ಅಂಚ ಪದ್ದೇನು ಗೋಲ ಪದಿಮುಜಿ ಗೋಲ ಪದನಾಡು ಅಂಚ ಲೆಕ್ಕ ಬಂದ ಪೋಪೇರು ಆಂಡ ಅವಳು ಆಯ್ತು ಆಯ ಅವಳು ಕುಲ್ಲೊಂದಿತ್ತು ನಮಕು ಗೊತ್ತಿಜ್ಜಾನು ಆಯೋನು ಕುಲ್ಲವು ನಂಚಿತ್ತಿನ ತಾಕತ್ತು ಅಕ್ಲೆಗಿತ್ತು ಅಕಲ್ನ ಪುಟ್ಟುಡ್ದು ರಕ್ತಗತವಾದ ವಾಸ್ತು ಜ್ಞಾನ ಇತ್ತು ಅವೇನೇ ವಾಸ್ತು ನಿರ್ಬಂಧ ಮಲ್ಲ ಮಟ್ಟಿಗೆ ಏನು ಕೊನೆ ರಾಯಜಿಂದ ಅಕ್ಲಿಗೆ ತೀರ್ನಾಥ ಮಟ್ಟಿಗೆ ದಯಬಣ್ಣ ಒಂಜಿ ಅಪಗ ಹೆಚ್ಚಿನ ಬಣ್ಣಗ ಒಂಜಿ ಉವೇ ಒಂಜಿ ಕರ್ಮ ಉಡ್ಲ ನಮ್ಮ ಮನ್ಪುನ ಕರ್ಮ ಅಂಗಡು ಶ್ರದ್ಧೆ ಬೋಡು ಐನ ಧರ್ಮ ಅಂದ್ ಮನ್ಪ ನಮ್ಮ ಧಾರಣೆ ಮಲ್ಪುನ ಕರ್ಮದ ಮಿತ್ತು ದೀಪನ ಶ್ರದ್ಧೆನೇ ಆಯನ ಧರ್ಮ ಧರ್ಮ ಅವು ಅಕ್ಲೆಗೆ ರಕ್ತಗತವಾದ ಬರುವಂತ ಇತ ಶ್ಲೋಕದ ಮುಖೇನ ಬತ್ತಿಜಿಂದಾಂಡಲ್ಲ ಇತ ಗ್ಯಾಪಾಪನಿ ಓಲು ಬಣ್ಣಗ ಗ್ರಂಥ ಒಂಜಿ ಶಾಸ್ತ್ರ ಬೊಕ್ಕ ಕರ್ಮ ಗ್ರಂಥ ಒಂಜಿ ಶಾಸ್ತ್ರ ಗ್ರಂಥಡಿತ್ತಿನ ಕರ್ಮಗ ಅನುಷ್ಠಾನ ಕಣ್ಪನ ಅವು ಅಂಚೆನೆ ಈ ಮರ್ಗಿಲ್ ಜನಪದ ಪಂಡ ಮೌಖಿಕ ಸಾಹಿತ್ಯ ಪ್ರಾರ್ಧನ ಅತ್ತಂಡ ಐತ ಕಟ್ಟುಪಾಡು ಬನ್ಪೇರು ಅವುಲ ಒಂಜಿ ರೀತಿಯ ಸಾಹಿತ್ಯ ಅತೆ ಅವೇನು ಕರ್ಮೋಗು ಕನಪನ ವ್ಯವಸ್ಥೆ ತುಂಬೆ ಎಂಚ ಬನ್ನಗ ಇತ ಈ ವಿಶ್ವಕರ್ಮ ಜನಾಂಗ ಸಮುದಾಯ ಎತ್ತುಂದಾಂಡ ಇತ ಆನ ವರ್ಗದಕ್ಲು ಪೂರೆರ್ಲ ಬೆನಿಯರೆ ಪೋಯಿರ್ದಾಂಡ ಈ ಕಿನ್ನಿ ಜೋಕ್ಲೆಗ್ ಇಲ್ಲದ ಅಜ್ಜಿ ಅಲ್ಲು ಪಾರ್ಧನದ ರೂಪದಲ್ಲಿ ದೀಪ ಬತ್ತವನಂಚಿನ ಸಂದರ್ಭಡು ಒಂದು ಅಕ್ಲೆಗೆ ಅವಂತು ಮುಖಪಾಠ ಈ ಬಾಲಪಾಠ ಬಾಲಪಾಠ ಮುಕ್ಲಿಗೆ ಬಾಲಬೋಧೆ ಎಲ್ಲಿ ಹಿಡ್ದು ವಿಶ್ವಕರ್ಮ ಸಮುದಾಯದ ಜೋಕುಲೆಗೆ ಪೊರ್ತು ಕಂತನಗ ತುಡರು ನಂದಾಲ ಅರ್ಲಾನಂಚಿನ ಮುಕ್ಲೆಗೆ ಪಾಠ ಆ ಒಂದು ದುಂಬದ ಏತ್ ಸಾಧಾರಣ ಎರಡು ಮೂಜಿದಾರ ದುಂಬ ಅವಂತ ನಂಚಿನ ಎನ್ಮನೋದು ವರ್ಷದ ಪಿರಾಕ ಕಲ್ಲುಟಿ ಕಲ್ಕೊಡ್ನ ಕತೆ ದೆತ್ತನಲ್ಲ ಎನ್ಮನೋದು ವರ್ಷ ಬೋರ್ದು ಕಲ್ಲುಟಿ ಕಲ್ಕೊಡ್ನ ವರ್ಷದ ಇತಿಹಾಸ ಐತ್ಲ ಬರ್ಪು ನೆಂಚೆನಿ ಅಕಲ ಅಮ್ಮೇರ್ ನಕ್ಲಿ ಬೆನಿಯರ ಹೋಯರ್ ನನ್ನ ಜೋಕಲ್ ಮೂಲ ಆ ಕರ್ಮಾಂಗನ ಮಂತೊಂದಿತ್ತೇರು ಅಜ್ಜೇರ್ ಐತೆ ಅಜ್ಜೇರ್ ನಕ್ಲಿ ಕಲ್ಪವಂತೀರು ಅಜ್ಜಿ ನಕ್ಲಿ ಆ ವಿಷಯ ಪಂಡ ಒಂಜಿ ಏಪಲ ಪರಿ ಪೂರ್ಣಾಪ್ ನೇಪ ಬನ್ನಾಗ ಎಂಚಿನ ಮನ್ಪೆಂದು ಪನ್ಪುನೊಂಜಿ ವಿಷಯನು ಆಯ ಗೊತ್ತು ಮನ್ಪುನಾಯಕ ಯಾನದಾದ ಮಲ್ತೊಂದು ಬೊಕ್ಕ ಇರೆಗ್ ಮಂತದ ಕರ್ಮ ಸಿದ್ಧಾಪನ ಒಂಜಿ ಬೇತನೆ ಈ ರೀತಿ ಒಂಜಿ ಮೂರ್ತಿಗೆ ಕಣ್ಣಿಗೆ ಎತ್ತನಾಗ ಐನ ಅಂದಾಜಿಡ್ದ ಕಣ್ಣು ಇಡೆಗೆ ಬರೋದು ಮನ್ನಾಗ ಅವು ಸರಿ ಬೂರ್ಲು ಅಂಡ್ ಆಯ್ತ ಪ್ರಮಾಣಲು ನಮಗೆ ಗೊತ್ತುಪಡು ಸರಿ ಈತ ಆಯ್ಗೆ ಕರ್ಮ ಸಿದ್ಧಿಯಾಪನವು ಬೇತೆ ಆಯ್ತ ಪ್ರಮಾಣಲು ಆಯ್ಗೆ ಮೂಲತಃ ಗೊತ್ತಿತ್ತದು ಅವ ಅಭ್ಯಾಸ ಬನ್ಪನ ಸಾಧನದ ಮುಖೇನ ಆ ಕರ್ಮ ಆಯ್ಗೆ ಸಿದ್ಧಿಯಾಪನ ಐದು ఒక ಮೆತ್ತಿನಡೆ ಪತ್ತುನು ಮೆತ್ತಿನಡೆ ಪತ್ತುಲು ನತ್ತು ಬೇರೆ ಕೊಂಚ ಆತ್ಮವಿಶ್ವಾಸ ಹಿಡಿದೆ ಅವಳು ಕಲೆ ಬರ್ಪುಂಡು ಆಯಾವೇನು ಶ್ರದ್ಧೆಡು ಆತ್ಮವಿಶ್ವಾಸ ಹತ್ರ ಮಲ್ತಿನಡೆ ಅವೇ ಒಂಜಿ ಜೀವಕಲೆ ಬರ್ಪುಂಡು ದಯಬಂಡ ಇತ ಈ ಶಿಲ್ಪಶಾಸ್ತ್ರ ಅಂತ ಪನ್ನಾಗ ಇಟ್ಟು 4 ಜನ ಉಪ್ಪೇರು ಇತ ನಮ್ಮ ಎಂಚ ಚೀಫ್ ಇಂಜಿನಿಯರ್ ಅಸಿಸ್ಟೆಂಟ್ ಇಂಜಿನಿಯರ್ ಜೂನಿಯರ್ ಇಂಜಿನಿಯರ್ ಅಂತ ಪನ್ಪನ ಅಂಚೆನೆ ಈ ಶಿಲ್ಪಶಾಸ್ತ್ರದ ದೆಟ್ಟು ಸ್ಥಪತಿ ಪನ್ಪುನಾರು ಪ್ರಧಾನ ಸ್ಥಪತಿ ಸೂತ್ರಗಾಹಿ ತಕ್ಷಕ ಸಂನ್ಯಶ್ಚ ವರ್ಧಕಿ ಕ್ರಮಶಃ ಸೋಚಿತ ಕರ್ಮಣಿ ದಕ್ಷಿಣಿ ಪಂಡ ಸ್ಥಪತಿ ಪನ್ಪುನ ಒಂಜಿ ವರ್ಗ ಸೂತ್ರಗಾಹಿ ತಕ್ಷಕ ವರ್ಧಕಿ ಬಂದು ಈ 4 ಕ್ಯಾಟಗರಿದ ಜನಗಳು ಇರು ಐಟ್ ಮರದ ಬೇಲೆದಾರ ಬತ್ತೀರು ಕಲ್ಲದ ಬೇಲೆದಾರ ಬತ್ತೀರು ಸೂತ್ರದೆತ್ತದ ಮಾರ್ಕ್ ಮನ್ಪುನಾರ್ ಬತ್ತೀರು ಬೇರೆ ಮೇಲ್ ವಿಚಾರಣೆ ಏರು ಸ್ಥಪತಿ ಮೇಲ್ ವಿಚಾರ ಪ್ರತಿ ವರಿಯಾಗ್ಲೂ ಆಯ್ನನೇ ಆಯ್ನಂಚಿನ ಯೋಗ್ಯತೆ ಉಂಟು ಸ್ಥಪತಿ 4 ವರ್ಗದ ಬಗ್ಗೆ
ಬಾರಿ ಪುರ್ಲು ತೆರಿಯೋನಗ ಎಡ್ಡೆ ವರ್ಗಕ್ಕೂ ವಿಶ್ಲೇಷಣೆ ಮಲ್ಪಗ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೊರಲ್ತರು. ಹಲೋ ವಾಸುದೇವ. ವಾಸಣ್ಣ ನಮಸ್ಕಾರ. ವಾಸುದೇವಣ್ಣ ಹಲೋ ನಮಸ್ತೆ ಬನ್ಲೆ. ದಾಲೇಜಿ ಎಂಕ್ಲೆ ಇತ್ತೆ ಒಂಜಿ ದೇವರನ ಅಂದೇಟು ನಾಲ್ ದೈವಲು ಇಲ್ಲ ಒಂಜಿ ಅಂದೇಟು ಅವು ವಾಸ್ತು ಪ್ರಕಾರ ಇತ್ತೆ ನಾಲ್ ದೈವಲು ಇಪ್ಪನಾಗ ಒಂಜೊಂಜೈಕು ಒಂಜೊಂದು ಸಪ್ರೇಟ್ ವಾಸ್ತು ಪ್ರಕಾರನ ಅಥವಾ ನಾಲ್ಕು ಒಂಜೈಕೆ ವಾಸ್ತು ಮತ್ತಂಡ ಒಂಜಿ ಎಡ್ಡೆ ಪ್ರಶ್ನೆ ಅಣ್ಣ ಯಾನ್ ಪನ್ಪ ಇರು ಬನ್ನೇನ ಒಂಜಿ ದೈವಸ್ಥಾನದ ಉಳೈ ನಾಲ್ ದೈವ ಉಂಡು. ಒಂಜಿ ದೈವಸ್ಥಾನದ ಉಳೈ ನಾಲ್ ದೈವ ಉಂಡು. ನಾಲ್ಕು ನಾಲ್ ಮನೆ ಮಂಚ ಉಂಡು. ಐಕ್ ನಾಲ್ಕು ಪ್ರತ್ಯೇಕ ವಾಸ್ತುವ ಅಥವಾ ಒಂಜೇ ವಾಸ್ತುವ ಅಂದ್ ಇರ್ಕೇನು ಎಡ್ಡೆ ಪ್ರಶ್ನೆ ಬೇತದಾಲ್ ಉಂಡಕೇಂದ್ರೆ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲು ವಾಸುದೇವಣ್ಣನ ಪ್ರಶ್ನೆ ಈತ ಈ 4 ವರ್ಗದ ಬಗ್ಗೆ ಉತ್ತರ ಕೊರ್ಕ ಒಂದೇನು ಕೇನುವೆ ಈ ನೆಕ್ಕದಾದ ಬಂಟ ಒಂಜಿ ಚಾವಡಿ ದೈವ ಉಂಡು ಐಟು ವಿಷಯ ಎಂಜಿನ ಪಂಡಗಿತ್ತೆ ಮಂಚ ಒಂಜೆಡೆ ಕುಲ್ಲುಂಡು ನಾಂಡ ಒಂಜಿ ವ್ಯವಸ್ಥೆ ಪೋಪುಂಡು ಬೇತೆ ಬೇತೆನೆ ಮಂಚ ಒಂದು ಪನ್ನಗ ಐತ ವರ್ಗೀಕರಣ ಬೇತೆನೆ ಆಪುಂಡು. ಇತ್ತೆ ಒಂಜೇ ಮಂಚವುಡು ಒಂಜಿ ಕತ್ತೇರಿ ಮನೆಟ್ ಮೂವೇರು ಸತ್ಯಗಳು ಅಂಚ ಒಂಜಿ ಬತ್ತೇರಿ ಮನೆಟ್ ಐವೇರು ಸತ್ಯಗಳು ಇಂಚ ಕುಲ್ಲುಂಡು ನಂಡ ಒಂಜೇ ವಾಸ್ತು ಐಟ್ ಮನೆ ಮಂಚ ಬೇತೆ ಬೇತೆ ವ್ಯತ್ಯಾಸ ಬರ ಐಕ್ ವಾ ದಿಕ್ಕಿಗೆ ಮೋನೆ ಅತೆ ಇತ ಧರ್ಮದೈವ ಅಂದೊಂಜಿ ಉಪ್ಪುನು ಏತ ಮಯ್ಯರಿಗೆ ಸತ್ಯದಲ್ಲಿ ತಿಂದನಲ್ಲ ಅಧಿಕಾರದ ಧರ್ಮದೈವ ಆ ಧರ್ಮದೈವ ಅಲ್ತ ಪಾಲನೆ ಕರ್ತಿ ಪ್ರಧಾನ ಶಕ್ತಿ ಬಾಕಿ ಕುಲ್ದಿ ಭಟ್ಟಲ್ಲ ನಡತಿ ಭಟ್ಟ ನೆಕ್ ಕುಲ್ದಿ ಭಟ್ಟ ಬಾಕಿ ಶಕ್ತಿ ನಡತಿ ಭಟ್ಟ ಅದೇ ಇಂಚಿತ್ತಿನಕ್ ಇಂಚಿಂಚಿನ ದೈವ ಇಂಚಿಂಚಿನ ದಿಕ್ಕಿಗೆ ಮೋನೆ ಬಾರ್ದು ಉಡುಂದೆ ಉಪ್ಪುಂಡು ಕಟ್ಟುಂಡು ಅಂಚಾದ ಒಂಜೇ ಮನೆ ಮಂಚವಡು ದೈವಳಿ ಇತ್ತನ ಒಂಜೇ ವಾಸ್ತು ಬರ್ಪಡು ಒಂಜಿ ಚೌಕದೊಳ ಇತ್ತನಲ್ಲ ಬೇತೆ ಬೇತೆ ಮನೆ ಮಂಚ ಇತ್ತನ ಐಕೆ ಪ್ರತ್ಯೇಕವಾಗಿ ವಾಸ್ತುದ ಪಂಡ ಸೂಕ್ಷ್ಮ ಒಂಜೇ ಅದೆಟ್ಟು ಬಣ್ಣಗ ಒಂಜೇ ಆಯಡು ಕುಲ್ಲವನ ಕ್ರಮಜ್ಜಿ ಪಂಡ ಒಂಜಿ ಅಕ್ಲ ಒಂಜಿ ಅಂತಸ್ತು ಅತನ ವ್ಯವಸ್ಥೆ ಆ ದೈವದ ಅಂತಸ್ತುಂಡು ಸ್ಥಾನ ಆ ಪ್ರಕಾರ ಅಕ್ಲ ಶಕ್ತಿನ ನಮ್ಮ ತೂಕುನೆತ್ತು ಇತ ಒಂಜಿ ಒಂಜಿ ಒವೇ ಒಂಜಿ ಆಫೀಸ್ ಪೋನಾಗ ಸರಿಯಪ್ಪ ಮನುಷ್ಯ ಆದ ಬುಟ್ಟಿನಾಯನೇ ಈ ದೇಶದ ಪ್ರಧಾನಿ ಆತ ಮನುಷ್ಯ ಆದ ಬುಟ್ಟಿನಾರೆ ರಾಷ್ಟ್ರಪತಿ ಮುಖ್ಯಮಂತ್ರಿ ಅತ್ತಂಡ ಕೂಡ ಅಧಿಕಾರಿಗಳು ಅತ್ತಂಡ ಜಿಲ್ಲಾಧಿಕಾರಿ ಕುಲ್ಲನ ಜಾಗ ಅಂಚ ಸ್ಥಾನಗ ಅನುಸಾರವಾದ ಆ ವ್ಯವಸ್ಥೆ ಕುಲ್ಲವನ ಅಂಚ ಐಕ್ ತಕ್ಕ ವ್ಯತ್ಯಾಸ ಸಾನ ಬಣ್ಣಗ ಐಕ್ ಮುಖ ಮೋನದ ಮಿತ್ತಿಗೆ ನಮ್ಮ ಲೆಕ್ಕಪಡಿ ಸಾನ ಬಂಡ ಸಾನ ಐತ ಒಂಜಿ ಸಾನಗು ಆ ಮೋನೆ ದ್ವಾರ ಮುಖ್ಯ ದ್ವಾರ ಪೊಗ್ಗುನೈತ ಮುಡೈ ಮೋನೆ ಉಂಡ ಮುಡೈ ಮೋನೆ ಉಂಡ ಬಡಕಾಯಿ ಮೋನೆ ಹೆಚ್ಚಿನವಳು ಮುಡೈ ಮೋನೆಗೆ ಪಾಡ್ದ ಸಾನ ಬರ್ಪುನ ಇತ್ತೆ ಮೂಡೈ ಮೋನೆ ಪಾಡ್ನಂಚಿತ್ತ ಸಾನು ಲಿಪುಣ ಇದ ಬಗ್ಗೆ ಪಾತೆರಗ ಇತ್ತೆ ಈರಿಯ ಕಡೆ 4 ಜನ ಶಿಲ್ಪಶಾಸ್ತ್ರಗೂ ಎಕಡೆ ಎನ್ಮ ಆಯ ಬಂಡ ಇತ್ತೆ 4 ಜನ ಪಂಡ ವರ್ಧಕ ತಕ್ಷಕ ಸೂತ್ರಗಾರ ಸ್ಥಪತಿ ಅತೆ ನೆಟ್ ಸ್ಥಪತಿ ಪೂರ ಮೇಲು ವಿಚಾರಣೆ ತೂಪುನ ಸ್ಥಪತಿ ಬಂಡ ಇಂಜಿನ ಬಂಡ ಒಂದು ಒಂಜಿ ಲೋವರ್ ಗ್ರೇಡ್ ಹಿಡಿದು ಹೈಯರ್ ಗ್ರೇಡ್ ಬರ್ಪುಂಡಿ ಪೂರ ಅವು ಅಂಚೆನೆ ಅಂದ್ ಟ್ರೈನಿಂಗ್ ಆದಾದೆ ಬರ್ಪುಂಡಿ ಅಂಚದುಪ್ಪನ ಸ್ಥಪತಿಗೆ ಪೂರ ಬೆಲೆ ಗೊತ್ತು ಪೋಡು ಆಯ್ ಮಾತ್ರ ಸ್ಥಪತಿ ಅಪಗ ಸುರುಕು ವರ್ಧಕೆ ಸ್ಥಪತಿ ಅತ್ತತ್ತೆ ಅಂದ್ ಸುರುಕು ಆಯ್ ಕಲ್ತು ಬರ್ಪುಣ ಫಸ್ಟ್ ಕ್ಲಾಸ್ ಅವು ಫಸ್ಟ್ ಕ್ಲಾಸ್ ಅವು ಸೆಕೆಂಡ್ ಕ್ಲಾಸ್ ಸ್ಥಪತಿ ಸೂತ್ರಕ್ಕೆ ತಕ್ಷಕ ವರ್ಧಕ್ಕೆ ಸಂನ್ಯಾಸ ಕ್ರಮಶಃ ಸೂಚಿತ ಕರ್ಮಣಿ ದಕ್ಷ ಸ್ಥಪತಿ ಸೂತ್ರಕ್ಕೆ ತಕ್ಷಕ ಅಂತ ತಕ್ಷ ಕ್ಲಾಸ್ ಬರ್ತದೆ ತಕ್ಷಕ ಅಕೇರಿ ತಕ್ಷಕಿ ಸುದ್ದಾದ ಮಲ್ಪ ಜವಾಬ್ದಾರಿ ಅಕ್ಲೆಗೆ ಮರತ ಕೆಲಸ ಅಂಚ ಓ ಪೂರ ಐತ ಸಲಕರಣೆ ವ್ಯವಸ್ಥೆ ಮನ್ಪುಣ ಅವು ಪೂರ ತಕ್ಷಕ ಕಲ್ಲದ ಕೆಲಸಲು ಆಯಗ ವರ್ಧಕಗೆ ಅದಕ್ಕೆ ವರ್ಧ ಕೆಲಸ ಆಗಿ ಬರ್ತನದೆ ಮರತ ಬೇಲೆವರಿಯಾಗ ಕಲ್ಲದ ಬೇಲೆವರಿಯಾಗ ಬೊಕ್ಕೊಂಜಿ ನಮ್ಮ ಸೂತ್ರಗಾರ ಬಂಡ ಎಂಜಿನ ಬಣ್ಣಗೆ ನಮ್ಮ ಎಂಚಿನ ಕುಟ್ಟಿ ಬಲ್ಲ ಅವು ಮಾರ್ಕ್ ಮನ್ಪುನಂಚಿನ ದಾದ ವ್ಯವಸ್ಥೆ ಇತ್ತಂದಲ್ಲ ಸೂತ್ರಗಾರ ಆಯ್ ಸುರು ಬರ್ಪೆ ಅವ್ರ 2ನೇ ವ್ಯಕ್ತಿ ಚಪಾತಿನ 100 ಸುರು 6 ಬರ್ಪೆ ಅಂದ್ 5 ಬಕ್ಕ ಸೂತ್ರಗಾರ 100 ಮುಕ್ಲಾಡ್ ಜನ ಬರ್ಪಾನೆ ಇಂಚ 4 ರೀತಿಡ್ ಎಲ್ಲ ಕಂಟದ ಉದಾರ ಕೊಡ್ತೀರಾಗ್ಲಿ ಅವಳು ವಿನಾ ಸ್ಥಪತ್ಯಾದ ಚತುಷ್ಟಯನ ಗ್ರಹಾಧಿಕರ್ತುಂ ನ್ಯಾಚ ಶಕ್ಯತೆ ಸ್ಮಾತು ಅಕ್ಲಿ 4 ಜನ ಇದ್ದಂದ ಬೇಲೆ ನಾ ಪುಜಿಂದುಂಡು ಪುಜಿಂದ ಶಾಸ್ತ್ರ ಸರಿ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರೋದು ಅಲ್ಲ ವಿಠಲ್ ನಂದಿಗೂರು ಬಂದೆ ವಿಠಲಣ್ಣ ಪನ್ಲೆ ದೇವರಾಜ ಬಬ್ಬುಸ್ವಾಮಿನ ದೊಂಪ ಬಡಕಾಯಿ ಮೋನೆ ಆಯ್ತು ತೆನ್ಕಾಯಿ ಮದಿಪೋಲ್ಯ ಒಂಜಿ ವಾಸ್ತು ಉಂಡಾಯ್ತು
ಇಂದೇ ಈರು ಪಣಪುನೆ ದೈವರಾಜ ಬಬ್ಬು ಸ್ವಾಮಿನ ಕೊಡಿಯಡಿತ ವಿಷಯ ಪಾತಿರೊಂದುಲ್ಲರ ಅತ್ತೀರ್ನ ದೈವಸ್ಥಾನದ ಆಯದ ಬಗ್ಗೆ ಬಂದುಲ್ಲರ ದೈವದ ಕೊಡಿಯಡಿಟ್ಟು ಉಂತುದು ವಾದಿಕ್ಕಿಗೆ ಮೋನೆ ಬಾರ್ದು ಮದಿಪೊಲಿಯಾಗೆ ಎನ್ನೀರು ತೆನ್ಕಾಯಿಗೆ ಮೋನೆ ಪಾರ್ದು ದೈವ ನುಡಿಕೊರಲಿ ಅಥವಾ ದೈವಗ ಮದಿಪೊಲಿಯಾಗೆ ಎನ್ನ ದೈವ ನುಡಿಕೊರಲಿ ಬಂದು ದೈವ ನುಡಿಕೊರಲಿ ಅಂದ್ ಇರ್ನ ಪ್ರಶ್ನೆ ಅತೆ ಊರುದಕುಲು ತೆನ್ಕಾಯಿಗೆ ಮೋನೆ ಪಾರ್ದು ದೈವ ಅಪಗ ಬಡಕಾಯಿಗೆ ಮೋನೆ ಬಾರ್ದು ಇಪ್ಪುಂಡು ಮದಿಪೊಲಿಯ ಅಂದ್ ಇರ್ನ ಪ್ರಶ್ನೆ ಒಂದು ಮೇರಿತೆ ವಾಸ್ತುಶಿಲ್ಪಿ ದೈವದ ದರ್ಶನ ಪಾತ್ರಿಲತ್ತೆ ಅಂಚತ್ತ ಆಯ್ತಾ ನಾಲೆಜ್ ಇಪ್ಪರೆ ಬಲ್ಲಿಂದ ಅಲೆಜ್ಜಿ ಎಂಗ್ಲಿತ್ತೆ ದೈವದ ವಾಸ್ತುದ ಬಗ್ಗೆ ಬಾತಿರಂದುಲ್ಲ ಪಂಡ ಈ ಒಂದೇನು ವ್ಯಾಪ್ತಿ ಬಿಡ್ದು ಬೋಂಡ ಕೆಲವು ಈ ವಿಚಾರಕ್ಕೆ ಸಮಯ ದಿಕ್ಕು ಜಿಂದಾತೆ ಸರಿ ಒಂದೇ ನಂಜಿ ಇರು ಕೇನ್ನಕ್ಕೆ ಆರಡ ಕೇನಗ ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಸೊಲ್ಮೇಲು ಇತ್ತೆ ಕೊಡಿಯಡಿ ಐಕಲು ಒಂಜಿ ಆಯ ಅಂದು ಅತೆ ಇತ್ತೆ ಕೊಡಿಯಡಿ ಬಬ್ಬು ಸ್ವಾಮಿನ ಕೊಡಿಯಡಿ ಅವು ಹೆಚ್ಚಾದ ಮೂಡಾಯಿ ಬಡ್ಡ ಅತೆ ಮೂಡಾಯಿ ಬಡ್ಡಾಯ ಬಾಡು ಬಡಕಾಯಿ ತೆನ್ಕಾಯಿ ಬಾಡ್ನ ಕ್ರಮಚ್ಚಿ ಅಪಗ ಮೂಡಾಯಿ ಕಡ್ಡಾಯಿ ಬಾಡ್ನಾಗ ಬಡಕಾಯಿ ತೆನ್ಕಾಯಿಗೆ ಬಡಕಾಯಿಗೆ ದೈವ ಮೋನೆ ಬಾರ್ದು ತೆನ್ಕಾಯಿಗೆ ಮೋನೆ ಬಾರ್ದು ಮದಿಪೊಲಿಯ ಅಂದ್ರೆ ಪ್ರಶ್ನೆ ಇತ್ತೆ ಬಡಕಾಯಿದ ಉತ್ತರಾಭಿಮುಖದಲ್ಲ ನಿಷಿದ್ಧ ಅಂತ ಪನ್ಪುಜಿ ಓಲ ಆಂಡ ಕೋರ್ದಬ್ಬನ ಇತ್ತೆ ಶಾಸ್ತ್ರ ಪಂಡ ಹುಟ್ಟು ಕಟ್ಟು ನಮ್ಮ ವ್ಯವಸ್ಥೆ ತೂನಾಗ ದುಂಬುಡ್ದು ಓಲ್ಲ ಜಾಸ್ತಿ ತಿಕ್ಕಡಿಜ್ಜಿ ಹೆಚ್ಚು ఒక నమైతే మదిప్పునగ దైవన పూజ మన్పునగ నమ్మ ఉత్తరాభిముఖ దీదనಲ್ಲ ಐನು ಅಂಚಿಂಚಿ ದಿಕ್ಕು ನಮ್ಮ ಮದಿಪುನ ವ್ಯವಸ್ಥೆಯನ್ನು ಬದಲ್ಪದ ಮನ್ಪುನಕ ಉಂಡು ಆಂಡ ಮುಡಾಯಿಗೆ ಪೂರ್ವ ವ್ಯವಸ್ಥೆ ಮನ್ಪೇರ ಆಪುನು ಮುಡಾಯಿ ವೆಸ್ಟ್ ಇತ್ತೆ ಈರು ಬಣಪನೆ ಪೂರ್ವ ದಿಕ್ಕಿಗೆ ಕುಲ್ಲದ ಮದಿ ತಂಡ ಬಾರಿ ಎಡ್ಡೆ ಪಡ್ಡಾಯಿಗೆ ಮನೆ ಬಾರ್ದು ಮಲ್ತಲ್ಲ ತೊಂದರೆ ಅಜ್ಜಿ ಅಲ್ಲಿ ಈರು ಮಲ್ಲ ಉತ್ತಮ ಮಧ್ಯಮ ಪನ್ಲೆಕ ಅಂಚಂದು ಈರೆಗೆ ನಮಕೆ ಅನ್ನಂಚಿತ ದೈವದ ಕಟ್ಟಡು ನಮಗ್ ತೆನ್ಕಾಯಿಗೆ ಮೋನೆ ಬಾರ್ದು ನುಡಿಕೊರ್ಪನ ಹಕ್ಕಿಪ್ಪುನು ಜುಮಾದಿ ದೈವಗ ಮಾತ್ರ ನೇತೆ ವಾ ದೈವಗುಲ ತೆನ್ಕಾಯಿಗೆ ಮೋನೆ ಬಾರ್ದು ಪಂಡ ಅಪರ ದಿಕ್ಕನ್ ಪಂಡ್ಪೆರೇಕೆ ಅತ್ತ ಆ ರೀತಿ ಪನ್ಪುನಿ ಮದಿಪುನಗಳು ಜನಕುಲು ದೈವ ತೆನ್ಕಾಯಿಗೆ ಮೋನೆ ಬಾಡ್ನ ಜನಕುಲು ದೈವ ಬಡಕಾಯಿಗೆ ಮೋನೆ ಬಾಡ್ನಾಗ ಉಂತುನಕುಲು ಮೂಡೈ ಬಡ್ಡ ಅಂದ ಅಂಚಂದು ಅಂಚಿ ಮೋನೆ ಬಾರ್ದು ಮದಪ್ಪು ನಾವು ಜನಕುಲ್ನ ಮಾನಸಿಕವಾದ ಅವು ಬುಡ್ಚಿ ನಮ್ಮ ಸುಧಾರ್ತೊಂಡ ಅವು ಸರಿಯ ತಪ್ಪು ಅಂಡ್ ವಿಶ್ಲೇಷಣದ ವಿಷಯ ಆಯ್ನ ತಪ್ಪುಂದು ಜನಗಳು ಬನ್ಪೇರು ಅಂಚಂದ ಆಯ್ನ ತಪ್ಪುದಂಚಿ ಪೋವಂದೆ ಸರಿಗೆ ಬೋಂಡ ಎಡ್ಡೆ ಅಂದಿರ್ನ ಪಾತೆರ ವಿಠಲಣ್ಣನ ಪ್ರಶ್ನೆ ಎಡ್ಡೆ ನಲ್ಲ ತಕ್ಕಲ್ನ ನಮ್ಮ ಆಯ್ತು ಕೊಡಿಯೇಟ ಆಯ್ತ ಅಂದ ಬಬ್ಬು ಸ್ವಾಮಿ ನಂದತ್ತೆ ಮಾತ ದೈವದ ಕೊಡಿಯೇಟ ನೆತ್ತ ಬಗ್ಗೆ ಆಲೋಚನೆ ಮಾಡ್ತದೆ ಉಂತಿ ಎರಡ ಆಂಡೆ ಇತ್ತೆ ನಮ್ಮ ಈ ರೀತಿ 4 ಜನ ಬಗೆಟ್ ಬಂಡಾರ ಒಂದು ಮೋಕುಲೆಗಿಪ್ಪುನಂಚಿತ್ತನ ಸಂಸ್ಕೃತ ಶಬ್ದ ಸಂಸ್ಕೃತ ಜನಕ್ಕೆಲ್ಲ ಸಂಶಯ ಒಂದು ದೈವದ ಕೊಡಿಯಾಡಿ ಈ ದೈವದ ಕೊಡಿಯಾಟಿ ಈ ಶಬ್ದ ಅತ್ತಂಡ ಈ ಶ್ಲೋಕ ಈ ತಾತ್ಪರ್ಯ ಮೂಲತವಾದ ಮಲ್ತೊಂದಿತ್ತಿನಂಚಿತ್ತಿನ ಇತ್ತೆ ನಮ್ಮ ವಿಶ್ವಕರ್ಮ ಅಂತ ಬಣ್ಣ ದುಮ್ಮು ನಮ್ಮ ಆಚಾರ್ಯನ ನಕ್ಲೊಂದು ಬಣ್ಣ ಅತೆ ಅಪಂಡ ಉಂದೇನ ಪೂರ ಕಲ್ತದ ಮಲ್ತಿದೇರ ಕಲ್ಪನೆ ಮಲ್ತ ಅಕ್ಲಿಗೆ ಇರ್ಪಣ್ಪನ ಆ ವಿಭಾಗ ಕಲ್ತದೆ ಅಪಗ ಇಂಚಾನಾಗ ಒಂದು ಅಪಗ ಇತ್ತುಂಡ ಅಪಗ ಪಂಡ ಐತೆ ಈ ಸೂತ್ರಗ್ರಾಹಿ ಪನ್ಪುನ ವ್ಯವಸ್ಥೆ ಶಿಷ್ಯೋರ್ವ ತತ್ಸ ಪುತ್ರೋರ್ವ ಶಿಷ್ಯನಕ್ಲು 10 ಜನ ಇತ್ತೇರಂದ ಐಟು ಸೀನಿಯರ್ ಶಿಷ್ಯನಕ್ಲು ಅರ್ನ ಸೂತ್ರಗ್ರಾಹಿ ಲಾಪಿರು ಮಗೆಲ್ಲ ಐಟೆ ಸೇರುವೆ ಮಗೆ ಪಂಡ ಕ್ವಾಲಿಟಿ ಬೋರ್ಡು ಪಂಡ ಅಚ್ಚನ ಐತ ಜ್ಞಾನ ಇತ್ತಿನಾಗ್ಲೇ ಮಾತ್ರ ಅಂದು ವೈದ್ಯಗೆ ಬುಟ್ಟಿನ ವೈದ್ಯ ಹೊಡೆದಿದ್ದ ವೈದ್ಯ ವಿದ್ಯೆ ಕಲ್ತನ ಮಾತ್ರ ವೈದ್ಯ ತೆರಿನ ಮಾತ್ರ ವೇಲೆನೆ ಬಡ್ಚಿವಣ್ಣ ದೂರ ಬೈನಾಗಿ ವಿದ್ಯದ ಗುಟ್ಟೆ ಅಂಚಿನ ಒಂಜಿ ಮಗಕ್ಕೆ ಒಂಜಿ ಪಿದಾಯದ ಶಿಷ್ಯ ಕಲ್ಪೋಡೆ ಅಪಗ ಅವಳು ವಿದ್ಯದ ಗುಟ್ಟು ಒಂಜಿ ಮಗಕ್ಲ ಕಲ್ಪೋಡು ಪಿದಾಯದಾಗಲ ಕಲ್ಪ ಜನಕ್ಲ ಕಲ್ಪೋಡು ಖಾಲಿ ಮಗಕ್ಕೆ ಮಾತ್ರ ಕಲ್ಪಂಡೆ ಮಗ ಕಲ್ಪಂಡ ಸಮಾಜ ಕೊರತೆ ಮಲ್ತಿನ ದೋಷ ಮೇಗ ಅತೆ ಪಂಡ ಇವನ ಸ್ವಾರ್ಥ ಅಂದ ಅವು ಈ ವಿದ್ಯೆಲು ಪೂರ ಕರ್ತ ವಿದ್ಯೆಲು ಪಂಡೊಂದು ಶಾಸ್ತ್ರ ಓದುದು ಕುಲ್ಲು ನಂಚಿನ ಒಂದು ಮನ್ಪು ನಂಚಿನ ಅಂದೇ ನಮ್ಮ ಪಟ್ಟೋಡು ಓ ತೆರಿಪೋಡು ಆಯ್ನ ಪಂಡ ಆಯ್ನ ತೆರಿಪೋಡು ಪಂಡ ಅಕ್ಲೆಗ್ಲ ಒಂಜಿ ಯೋಗ್ಯತೆ ಪನ್ಪುಂಡು ಉಪ್ಪುನ ಐನ್ ತೂದು ಆಯ್ತು ಯೋಗ್ಯತೆ ಇತ್ತನಕ್ಲೆಗ ಐನ್ ಕೋರ್ಪುನ ದಾಲ ಒಂದು ಇಜ್ಜಿ ಏರೆಗೆ ಅರ್ಹತೆ ಉಂಟು ಏರೆಗೆ ಯೋಗ್ಯತೆ ಉಂಟು ಆಯಗ ಕೊರಡೆ ಅವೇನು ಪಟ್ಟೊಡಾಯಿನವು ಇಮೇನ ಧರ್ಮ ಗುರು ಮೋಕ್ಷ ಕೊರ್ಪುನ ವಿದ್ಯೆ ಅಂದೆ ಲೆಕ್ಕ ಓಹೋ ನೆಕ್ಕ ಪೂರ ಒಂದು ಪೂರ ಓ ನಮ್ಮದೇ ಕರ್ತ ವಿದ್ಯೆಲಿ ವೈದಿಕವಾದ ದಾದ ಉಂಡ ಒಂದು ಐಟೇ ನಮಗೆ ಪೂರ ಕರ್ಮಸೂತ್ರ ಕರ್ಮಯೋಗ ಕರ್ಮಯೋಗ ಅಂದೇಟ್ ದಾದ ಈ ಶಿಲ್ಪಶಾಸ್ತ್ರ ಜ್ಯೋತಿಷಾಸ್ತ್ರ ಓ ಯಾವಡ್ ಅಂದೇಟ್ ರಡ್ಡು ವಿಷಯ ಬಂದಾಗ ಒಂಜಿ ಕರ್ಮಯೋಗಲ ಬರ್ಪುನು ಜ್ಞಾನಯೋಗ
ಭಗವದ್ಗೀತೆ ದೆತ್ತಂದಾಂಡ ನಮ್ಗೆ ಜ್ಞಾನ ಯೋಗ ಶ್ರೇಷ್ಠ ಶ್ರೇಷ್ಠ ಓ ಜ್ಞಾನಿಯಾದ ಯಾನಾದುಲ್ಲೆ ಅಂತ ಕೃಷ್ಣದೇವರು ಪಂಡಿಬಕ್ಕ ನಾನು ಗುರು ಜಗದ್ಗುರು ಪನ್ಪುಣಂಜಿ ಇಂದು ಅಪಗ ನಾವು ಜ್ಞಾನಲ ಕರ್ಮಲ ರಡ್ಲ ದಿಕ್ಕು ಓಹೋ ಜ್ಞಾನಲ ಕರ್ಮಲ ರಡ್ಲ ದಿಕ್ಕು ಜ್ಞಾನಯೋಗಲ ಭಕ್ತಿಯೋಗ ನೆತ್ತೊಟ್ಟಿಗೆನೆ ಭಕ್ತಿಯೋಗ ಇತ್ತೆ ಉಪಾಸನೆ ಪನ್ಪುನ ಬೋಡೆ ಉಪಾಸನೆ ಇತ್ತಂಡ ನಿಮಗೆ ಸಿದ್ಧಿಯ ಸಿದ್ಧ ಕಲ್ತದ ಏತ್ಲ ಮಿತ್ತು ಹೋಲಿ ಅಲ್ಪ ಅವನಿ ಪ್ರಜ್ಞೆ ಅನ್ಪುಣ ಬರ್ಪುನಿ ನಮ್ಮ ಈ ಉಪಾಸನೆ ಈ ಉಪಾಸನೆ ಹತ್ರ ಬರ್ಪುಂಡು ಎಡ್ಡೆ ಪ್ರಶ್ನೆ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ನಮಸ್ಕಾರ ಏರ್ ಬಾತಿರ್ನು ಕನ್ನಡ ಓ ಕನ್ನಡ ಹಲೋ ನಮಸ್ಕಾರ ನಮಸ್ತೆ ಸರ್ ನಿಮ್ಮ ಟಿವಿ ವಾಲ್ಯೂಮ್ ಸ್ವಲ್ಪ ಕಡಿಮೆ ಮಾಡಿ ಹಲೋ ಟಿವಿ ವಾಲ್ಯೂಮ್ ಬಂದ್ ಮಾಡಿ ಈಗ ಕಮ್ಮಿ ಮಾಡು ಹೇಳಿ ಮಾಡಿದ್ದಾರೆ ಸರ್ ಹೇಳಿ ಅದೇ ನಾವು ಮನೆ ಒಂದು ಬೆಂಗಳೂರಿದೆ ಫ್ಲಾಟ್ ಅದು 4 ವರ್ಷ ಕಟ್ಟಾಗಿದೆ ಅಲ್ಲಿ ಟಾಯ್ಲೆಟ್ ಬಂದಿದೆ ಅದು ಹೇಗೆ ಅಂತ ಎಲ್ಲರೂ ಮನೆ ಖಾಲಿ ಮಾಡಿಸಿ ಮಾಡಿರ್ತಿದ್ದಾರೆ ಕ್ಷಮಿಸ್ಬೇಕು ಇಷ್ಟ ಇಲ್ಲ ದಯವಿಟ್ಟು ಕ್ಷಮಿಸ್ಬೇಕು ಇದು ದೈವಾರಾಧನೆಯ ಒಂದು ದೈವದ ಕಲಾ ಇದರಲ್ಲಿ ಇದರ ಬಗ್ಗೆ ವಾಸ್ತುವಿನ ಬಗ್ಗೆ ಮಾತ್ರ ಮಾತಾಡೋದು ಮುಂದಿನ ದಿವಸಗಳಲ್ಲಿ ಇವರನ್ನೇ ಕರೆದು ಮನೆಯ ವಾಸ್ತುವಿನ ಬಗ್ಗೆ ಕೂಡ ಮಾತಾಡೋಣ ನಮಸ್ಕಾರ ಕರೆ ಮಾಡಿದ್ದಕ್ಕೆ ಧನ್ಯವಾದ ಯಾವುದು ಸ್ಪಷ್ಟ ಅರ್ಥ ಆಗ್ತಾ ಇಲ್ಲ ಹೇಳಿ ದೈವಗಳ ಈ ದೈವದ ಅನುಗ್ರಹದಿಂದ ಮನೆ ಕಟ್ಟಿಂಗ್ ಮಾಡಬಹುದಾ ಅಥವಾ ಹೇಳ್ಬೋದಾ ಅವರು ದೈವದ ಅನುಗ್ರಹದಿಂದ ಈ ಮನೆಯಲ್ಲಿ ಇದೇ ಮನೆಯಲ್ಲಿ ಕಟ್ಟಿಂಗ್ ಮಾಡಬಹುದಾ ಅರೆ ಕೊಂಚ ಬಂದು ಬಿಡ್ಕ ಸರಿ ಅರೆ ಅತ್ತ ಅರೆಗೆ ನಾರ್ತ್ ವೆಸ್ಟ್ ಕಟ್ಟ ಆತಂದು ಬಂದ್ಪೇರು ಸರಿ ಕರೆ ಮಾಡಿದ್ದಕ್ಕೆ ಧನ್ಯವಾದಗಳು ಉತ್ತರ ಹೇಳ್ತಾರೆ ನಾರ್ತ್ ವೆಸ್ಟ್ ಕಟ್ಟ ಅನ್ನಂದ ಐಕ ಪುನ ಫಲ ಇತ್ತನಂದ ಮಾತ್ರ ನಮ್ಮ ಇನ್ನು ಮುಟ್ಟಿರಬಹುದು ಇಜ್ಜಿನ ಬಾಕಿದಾಗಲು ಪಂಡೇರ ಪಡ್ಡದ ನಮ್ಮ ಇಂದಲ್ಲ ಮಂಡೆ ಬೆಚ್ಚ ಅನ್ಬೋದು ನಿಜ್ಜಿ ಆರು ಬಣ್ಣ ಇತ್ತು ಅರ್ಥ ಈರು ಬಣ್ಣ ಲೆಕ್ಕ ನಾರ್ತ್ ವಾಯುವ್ಯ ಅವು ತುಂಡಾತಂಡು ಕಟ್ಟಾತಂಡು ಅತ್ತೆ ತುಂಡಾತಂಡು ವ್ಯತ್ಯಾಸ ಆತಂಡು ದೈವದ ಅನುಗ್ರಹ ಸರಿಯಾಪುಂಡ ನನಗೆ ಎಡ್ಡೆ ಪ್ರಶ್ನೆ ಆಪುಂಡ ನಾವು ಪಂಡೆ ತೀರ ಕೆಲವು ನಮ್ಮ ಆರಾಧನೆ ಕೆಲವು ದೋಷಗಳು ಬರ್ಪುಜಿ ಎಂಚಿನ ಎತ್ತಲಿ ನಿಮ್ಮನ ಆರಾಧನೆ ಸರಿ ಇತ್ತಂಡು ಆ ದೋಷ ನಿಮಗೆ ತಟ್ಟು ಅವು ಕನ್ನಡ ಬರ್ಪಿನ ಕನ್ನಡ ವಿಷಯ ಬಂದಾಗ ಆಯ್ತಾ ಒವೇ ಇಂದು ಓಣನ್ನ ಒಂಜೊಂಜಿ ನಮ್ಮ ಎಗ್ಗೆಗೆ ಹೋಪ ಈ ವಿಷಯ ಎತ್ತನ ಏತು ವರ್ಷದಲ್ಲ ಎಫೆಕ್ಟ್ ಬರೋಡು ಒಂದೇ ಉಂಡು ಇತ್ತಂಡ ಈಮನ ಶುದ್ಧ ಇತ್ತಿನೇಟ ಸರಿ ಸರಿ ಶುದ್ಧ ತತ್ತಂಡ ದೋಷ ತಟ್ಟು ಆಯ್ನಾತ ಸರಿ ಮಲ್ತುಕುಲ್ಲು ನೆಡ್ಡೆ ಇತ್ತೆ ತಪಸ್ಸು ಮಲ್ಪುನಾಯ ಮುಳ್ಳುದ ಮಿತ್ತಲ ಕುಲ್ಲೋಲಿ ಅನಿಮಾಂಡವ್ಯ ಮುನಿ ಹೈತ ಮಿತ್ತಲ ತಪಸ್ಸು ಮಲ್ತಿದೆ ಅಂಚಂದು ಸಾಮಾನ್ಯಗ ದಾದಾಪುಂಡು ಅವು ಕಂತುಂಡತ್ತೆ ಅಂಚಾನಾಗ ಅವೇನು ಪಂಡ ಆಯ್ನಾತ ಮುಳ್ಳುದ ಮಿತ್ತು ಕುಲ್ಲಂದೆ ಸರಿ ಆಪಲೆಗ ಸಾಧ್ಯ ತಿತ್ತಂಡ ಸರಿ ಮಲ್ತುಕುಲ್ಲುಂಡ ಎಡ್ಡೆ ಬಣಪನವು ಶಾಸ್ತ್ರ ನಿತ್ತ ತುಲೆ ನಮ ಈ 4 ವಿಭಾಗದಕ್ಕೆ ಬಣ್ಣಗ ಒಂಜಿ ಉತ್ತರ ನಮ್ಮ ಕುರುಳಿಂದ ಎಂಚಕೆಂಡ ಶಿಲ್ಪಶಾಸ್ತ್ರ ಬರೋಡು ತುಂಬ ಅಪಗ ಇತ್ತನ ಅಂದಕ್ಕೆ ಎನ್ನಕ್ಲ ಅಪಗ ಸಂಸ್ಕೃತ ಶ್ಲೋಕಡಕ್ಲೇನು ಪಣೊಂದಿಜ್ಜಾಂಡು ಜನಪದ ಪಾತೆರಡು ಕುಟ್ಟಿಬಲ್ಲಾಕುನಿ ಪಂಡ ಈರು ಬಣ್ಣ ಸೂತ್ರಗಾರ ಅಂಚತ್ತ ಅವು ಇರ್ನ ಮಲಯಾಳಡು ಉಂಡತ್ತೆ ಪಾರ್ಧನೆ ನಾವು ಮಲಯಾಳ ಪಾರ್ಧನೆ ಉಂಡು ಮಲಯಾಳ ಡೀರೆಗೆ ಇನ್ನು ಪೂರ ಇರ್ನ ಸಂಸ್ಕೃತದ ದಾದ ಒಂಜಿ ಕಡ್ಲೆ ಉಂಡ ಕಬ್ಬಿನದ ಕಡ್ಲೆ ಅಂತ ಪನ್ಪ ನಮ್ಮ ಅವು ನಮ್ಮ ತಿತ್ತದ ವರ್ಗಗ ಒಂದು ಕಡ್ಲೇನೆ ಬಟ್ ಮಾತಿರಗಳ ಅಜ್ಞಾನ ಇಜ್ಜಾನು ಆಂಡ ಈ ಮಲಯಾಳದ ಇನ್ನು ಪೂರ ಟ್ರಾನ್ಸ್ಲೇಟ್ ಮಂತದ್ದು ರೆಡಿ ಮಂತದ್ದು ಇತ್ತಿನಂಚಿನ ವಿಷಯ ಉಂಟು ಸಂಸ್ಕೃತದ ಶ್ಲೋಕದ ತಾತ್ಪರ್ಯ ಎಂಚಿನ ಉಂಡ ಅವು ಮಲಯಾಳಮಡು ಸರಿಯಾದ ಉಂಡು ಅದು ಇಜ್ಜಗೆಂಡ ತುಳುಟ್ಲ ಇಪ್ಪು ತೆರಿಪ ಬಂದೆ ಸಂಗ್ರಹ ಮಲ್ಪಂದೆ ಬಾಕಿ ಆದಿ ಅತೆ ಅವಿನ ದಾಖಲೆ ಮಲ್ಪಂದೆ ಬೋದು ಉದಾಹರಣೆಗೆ ಮನ್ಪುಂದಂಡ ಪನ್ಪಿರುತ್ತೆ ಶಂ ಚತುಷ್ಪದೆ ಶಂ ದ್ವಿಪದೆ ಪಣ್ಪನ ಎಡ್ಡೆ ಪನ್ನಗ ನಮ್ಮ ಪನ್ಪೇರು 4 ಕಾರ್ ನಡೆ ಕಾವಡು 2 ಕಾರ್ ನರಮಣ ಇಂಚಿತ್ತನು ಉಂಡು ದಾಖಲೆದಂತೆ ಓದಿಪ್ಪು ಹೊರತಾದು ಇಪ್ಪು ಆ ಪಂಡ ತುಳುಟ್ಲ ಈ ಪಂಡ ತುಳು ಶ್ಲೋಕೋಲು ಉಪ್ಪು ಪಂಡ ತುಳು ಸಂದಿಲು ತುಳು ನುಡಿಕಟ್ಟಲು ತುಳು ಪಾರ್ದನಲು ಇಪ್ಪು ದಾಖಲೆ ಒಂದೇ ಬೋದಿಪ್ಪು ಅತ್ತಂಡ ಇತ್ತಂಡಲ್ಲ ಕೆಲವು ಗೊತ್ತಿತ್ತನಕುಲ್ಲ ಇಪ್ಪೇರು ನಮಸ್ಕಾರ ಏರು ಬಾತಿರಂದಲ್ಲ ಹಲೋ ನಮಸ್ಕಾರ ನಮಸ್ಕಾರ ಶಿವಪ್ರಸಾದ್ ಅಂತ ಮಾತಾಡ್ನು ಶಿವಣ್ಣ ಬಲ್ಲೆ ಇಂದು ಈ ಭೂತಾಸನಗಳು ಮಾಡಿ ಕಾಂಕ್ರೀಟ್ ಮಲ್ಪರ ಬಲ್ಲಿಂದಲ್ಲ ಉಂಡೆ ಇತ್ತೆ ದೈವಸ್ಥಾನದ ಮಾಡು ಕಾಂಕ್ರೀಟ್ದ ಮಲ್ಪೆರೆ ಬಲ್ಲಿಂದ ದಾಲ ಉಂಡೋ ಬೇತೆ ದಾಲ ಉಂಡೆ ಪ್ರಶ್ನೆ
ಬೇತೆ ಒಂಜಿ ಬಕ್ಕ ಒಂಜಿ ಬೂತೋಗು ದಿನೋಲ ಬಲ್ಪು ದಿವೋಲಿ ಅಂದ ಭೂತೋಗು ಭೂತದ ಮಂಚವು ಭೂತೋಗು ವರ್ಷೋಗರತೆ ಮಲ್ಪುನು ಒಂದು ಸತ್ಯೊಳಗೆ ನಮ್ಮ ದೈವೊಳಗೆ ಹಾ ದೇವಲೆಗೆ ಹಾ ದೈವೊಳಗೆ ಭೂತ ಬಂಡ ದಾದ ಗೊತ್ತುಂಡೆ ನಮ್ಮ ಹಿರಿಯ ಆಕುಲು ಸಹಿತದ ಬದಿಮೂಜೆಟ್ಟು ಆಕಲಿಗೆ ಸಾವು ಮಲ್ತಿ ಒಕ್ಕ ಕಾಲೆಬೋದು ಕುಲೆಬೋದು ಭದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಮುಡಿಪು ನಾಗತನು ಕರೆದು ಭದ್ರಾಡು ಸಂಕ್ರಾಂತಿ ಕರೆದಾಗ ಭೂತಾಪು ಆ ಭೂತ ಅದು ನಮ್ಮ ಸತ್ಯದ ಪಾದೊಳಗೆ ಸೇರವು ನಮ್ಮ ಸತ್ಯೊಳಗೆ ಬಂದ್ಪನೆ ಆಕಲಿಗೆ ಭೂತೊಳಗೆ ಬಂದ್ಪನೆ ಅವು ಪೂರೈತೆ ಭೂತ ಬೋದು ಮಾತೆಕ್ಕೆ ಭೂತ ಆತಂಡು ನಮ್ಮ ದೈವೊಳಗೆ ಪಂಡ ನಮ್ಮ ಸತ್ಯ ದೈವ ಸಂಸ್ಕೃತ ಶಬ್ದ ಸತ್ಯೊಳಗೆ ಆರ್ವ ಎಡ್ಡ ಪ್ರಶ್ನೆ ಅನ್ನಕೇನ ಸತ್ಯೊಳಗೆ ಒಂದು ಅಗತ್ಯ ಪ್ರಶ್ನೆ ಸತ್ಯುಳ್ನ ಸಾನ ಅತ್ತಂಡ ಚಾವಡಿ ಒಂದು ಪೂರ ಮಲ್ಪುನಾಗ ಕಾಂಕ್ರೀಟ್ ಮಲ್ಪೊಲಿಯ ಎನ್ನ ಒಪಿನಿಯನ್ ಇಂಜಿನ ಬಂದಾಗ ನಮ್ಮ ಏಪಲ ನಿಸರ್ಗದ ದಾದ ತಿಕ್ಕುನು ಪ್ರಾಕೃತಿಕವಾದ ದಾದ ಬಳಕೆ ಮನ್ಪುವ ಐನೇ ಯೂಸ್ ಮಂತ ಎಡ್ಡೆ ಅಂದು ಓ ಬೊಕ್ಕ ನಮ್ಮ ಅವು ಅಕ್ಲ ನಿರ್ಧಾರಕ್ಕೆ ಬೋತನ ಈ ರೀತಿ ಕೆಲವುದ ಬಜೆಟ್ದ ವಿಷಯ ಬಾತಿರು ನಮ್ಮ ಏಪಲ ಪನ್ಪುನಿ ಮಾಡ್ದನೆ ಪಾಡ್ ನಮ್ಮ ಮರ ಪಾಡ್ದೆ ಮನ್ಪುಲಿ ದಯಪಂಡ ಆ ಒಂಜಿ ಐಟ ಒಂಜಿ ಕಲಾತ್ಮಕವಾಯಿನಂಚಿನ ಒಂಜಿ ದಾದ ರೂಪುರೇಷಲು ಉಂಡ ಅತನ ಐಕ ಒಂಜಿ ಬನ್ನಾಟಿಕೆನ ಆಯ್ತು ಮಾಡಲಿಲ್ಲ ಪೂರ ಆರುಡನ ಉತ್ತರನ ಅವು ಪೂರ ಒಂಜಿ ಅಂಗಾಂಗಲು ಓ ಇತ ಒಂಜಿ ಸ್ನಾನಂದ ಪನ್ನಗ ಪಂಚಾಂಗ ಬತ್ತು ಅಂಚನ ಐತೆ ವೇದಿಕೆ ಆಯ್ತು ಗೋಡೆ ಐದು ಬೇಕು ಉತ್ತರ ಕಲ್ಲು ಐದು ಬೇಕು ಗ್ರಹಪಿಂಡಿ ಐದು ಬೇಕು ಆಯ್ತು ಉತ್ತರ ಅಂಚನೆ ಪಕ್ಕಾಸ್ ಒಂದು ಪೂರ ಅಂಗಾಂಗಲು ಇತ ನಮ್ಮ ಸ್ಲ್ಯಾಬ್ ಬಾಡಿ ಸತ್ತಿಗೆ ಅವು ಅಂಗ ನಿಜ್ಜೈಕ್ ಓ ಈ ಪಕ್ಕಾಸದ ವ್ಯವಸ್ಥೆ ಅತನದಲ್ಲ ಇಜ್ಜಿ ಅನ್ನ ಅಂಚೆ ಬಣ್ಣದಿತ್ತ ಸಾನ್ನಿಧ್ಯ ಉಳ್ಳ ಓ RCC ಮಂತನ ಸಾನ್ನಿಧ್ಯಲು ಉಲ್ಲ ದಯಪಂಡ ಹೊರನೆ ಮಂತದ ಮುಗಿಂಡು ಒಂದು ಅನ್ಪುನ ಒಂಜಿ ಭಾವನೆ ಒಪ್ಪುನು ಆ ಕೆಲವು ಜಂಟ ದೊಂದು ಕಾಂಕ್ರೀಟ್ ದ ಮಲ್ತದು ಐಕ್ ನಮ್ಮ ಓಡಿಲ್ ಬೇಂಡ ಪೂಜಾ ಅಂದ ಮುಚ್ಚಿಗೆ ಪುರ ಮಂತದ್ದು ಅತ್ತ ಯಾನ್ ಮನ್ಪು ನೆಂಜ ಗೊತ್ತು ಇತ್ತೆ ನಮ್ಮ RCC ಇಲ್ಲಲ್ಲ ಒಂಜಿಗಲಿಗೆ ಫ್ಯಾನ್ ಪಾಡ್ಜಿನ ನಂಗೆ ಹುಲ್ಲೇರ ಅಬ್ಬುಜಿ ಓ ಇತ್ತ ಪನ್ಪುಂಡು ನಮ್ಮ ಇಲ್ಲಲ್ಲ ಇತ್ತೆ ಪಿದಾಯಿ ಬರ್ಸ ಬತ್ತಂದು ಉಲೈಡ್ ಆ ಬೆಚ್ಚೋಗು ನಮಗೆ ಹುಲ್ಲೇರ ಅಬ್ಬುಜಿ ಅಪ್ಪನ ಈ ದೈವ ಮನ್ಪುನ ಆರಾಧನೆದ ವ್ಯವಸ್ಥೆ ಅವಳು ಅಂಚನೆ ಮಂಚವಲ್ಲ ಅಂಚನೆ ಉನ್ಗುನಿ ಅತನ ಪೂರ ವ್ಯವಸ್ಥೆ ಪಾಪೆಲ್ಲ ಅವಳು ಬೆಚ್ಚ ಏರ್ನಿ ಉನುಗುನಿ ಅತೆ ಅವೊಂಜಾತ್ ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನೀರುಗಳ ಇನೆತ್ತಿನ ಉಪ್ಪುನ ಜಾಗೆ ಅವು ಬೆಪ್ಪುಲ್ಲ ಸೀಮೆ ಅತೆ ದೈವದ ಉಳೈ ಕೆಲವೊಂಜಿ ಕೊಡಿಡು ಕಾಂಕ್ರೀಟ್ ನೆತ್ತ ಉಳೈಡು ಮುಂತ್ಯಾರೆ ಆಪುಜಿ ಚಾಕಿರಿ ಮಲ್ಪನ ಧೂಪ ದೀಪ ದೈವ ತತ್ವಮಸಿ ಬಂಡ ಯಾನೇ ಅವು ಪನ್ಪುನ ವಿಷಯ ಬಂದಾಗ ನಮ್ಮನೆ ಅವಸ್ಥಾನ ನಮನ ಕುಲ್ಲುವನ ಆಪುಜತೆ ಆತ ಬೆಚ್ಚ ಬರ್ಪುಂಡು ಅಟ್ ಬೊಕ್ಕ ಅವು ನಮ್ಮ ತಪ್ಪಿಸ್ತು ಎಂಕಲು ಪನ್ನಗ ಶಾಸ್ತ್ರೀಯವಾದ ಪನ್ನಗ ಮಾಡೇ ಮಾಡ್ಲಿ ಅನ್ಪುಂಡು ಯಾನು ಒಂಜಿ ಕೇನು ಪಂಡ ನಮ್ಮೂಲ ಒಂದು ಎಂಜಗೆಂಡ ಇತ್ತೆ ತತ್ವಮಸಿ ಪಂಡ್ಲಕ ನಮ ಎಂಚಿನ ಉಳ್ಳನ ಆತ್ಮನೆ ಪರಮಾತ್ಮೆ ಮಲ್ಲಕ ಮಲ್ತಾನಾಗ ನಮನ ದೈವತ್ತುನು ತೂಪನ ಸ್ವರೂಪಡ ತೂನಗ ನಮ ಒಂದಿನ ಸತ್ಯ ಬಂಡದಾನೆ ಯಾನಿಗೇನು ಕಡಾಖಂಡಿತವಾದ ಎಂಜಗೆಂಡ ದೈವಗೂ ಕಾಂಕ್ರೀಟ್ದ ಮಾಡಿ ಮಲ್ಪು ನಾವು ಸರಿಯತ್ ಅಂದು ಕಡಾಖಂಡಿತವಾದ ಪ್ರಾಕೃತಿಕವಾಯಿನಂಚಿತ್ತಿನ ಮಾಡೇ ಮಲ್ಪಲೆ ಮಾಡಿ ಮಲ್ತಂದಂಡ ಅವು ಆಯುಗುಲ ಸರಿ ತಿಕ್ಕೊಂಡು ಸಂಪುಗುಲ ಸರಿ ಹಾಕೊಂಡು ಅಂಗಾಂಗಲ ಸರಿ ಸಂಪುಗುಲ ಸರಿ ಹಾಕೊಂಡು ಆ ವ್ಯವಸ್ಥೆದ ಆರಾಧನೆ ಎಡ್ಡೆ ಬರ್ಕೊಂಡು ಕಲೆ ಬಂಡ ಐತ ಒಂಜಿ ಮುಟ್ಟು ಜಪ್ಪುನಾಗ ಆಯ್ತಾ ಒಂಜಿ ಬಾಮಲು ಹೋಯ್ತಾ ಆ ಪಕ್ಕದ ಪೂರ ಬಾಮ ಆತನ ಐನ ರೂಪ ತೂನಾಗ ನಂಗೆ ಒಂಜಿ ಅಲ್ಪ ಒಂಜಿ ಉತ್ಕರ್ಷ ಬರ್ಪುಂಡು ಮಂಡ ಒಂಜಿ ಭಕ್ತಿ ತನ್ನಾತಿಗೆ ವೃದ್ಧಿ ಹಾಪುಂಡು ಆಯ್ತಾ ಪೊರ್ಲು ಬಲಿಕೆಯಲ್ಲಿ ಪೂರ ಬರ್ಪುನ ಹಿಡ್ದೆ ಐತೆ ಇತ ಕುಡೊಂಜಿ ಪ್ರಶ್ನೆ ಉಂಡು ಮರಮಟ್ಟದ ವ್ಯವಸ್ಥೆಗಳ ಕಾಂಕ್ರೀಟ್ದ ವ್ಯವಸ್ಥೆಗಳ ಬಾಳಿಕೆದ ಪ್ರಶ್ನೆ ಉಂಡು ಆಯ್ತ ಬಗ್ಗೆ ಪಾತ್ರ ನಮಸ್ಕಾರ ಏರು ಪಾತ್ರ ಅಂದ್ರೆ ಲೊರಲ್ತಲ್ಲ ನಮಸ್ಕಾರ ನಮಸ್ಕಾರ ಬನ್ಲೆ ಏರು ಪಾತ್ರ ಅಂದ್ರೆ ಲೊರಲ್ತರದು ಸರ್ ಒಂದು ಕೊನೆಗೆ ಅಶೋಕನ್ನ ಬನ್ಲೆ ಸರ್ ಈ ಭೂತೋಲ್ ಪಂಡ ದೇವೋಲ್ ಪಂಡ ಇಲ್ಲಿ ರಾಜ ದೇವೋಲ್ ಪಂಡ ವೈದ್ಯನಾಟ್ಯವಾಡು ಅರಸು ಬೆಟ್ಟ ಗುಮಾದಿ ಬಂಟೆ ಕೊತ್ತ ಗ್ಯಾರ ನೆಂಚೆ ಪುರ ದೇವೋಲ್ ಪಂಪರೆ ಭೂತೋಲ್ ಪಂಡ ಇಟ್ಟ ಎಂಗ್ಲ ಹಿರಿಯಾಗಲು ಪಂತನ ಪಾತ್ರೆ ಪಂಡ ಭೂತೋಲ್ ಪಂಡ ಈ ಕಲ್ಲುಟಿ ಪಂಜುರ್ಲಿ ಮಂತ್ರರೆಸ್ತೆ ಹೊಸ ಭೂತ ಅಂಚ ಪುರಪ್ಪುನ ಪಂಡ ಭೂತೋಲು ಪಂಡ ಒಂದು ಈ ಮಂತ್ರ ದೇವತೆ ಕಲ್ಲುಟಿ ಪಂಜು ಪಂಡ ದೇವೋಲ ಭೂತೋಲ ಅಂತ ಚೂರು ಪ್ರಶ್ನೆಗೆ ನಮ್ಮ ದಾದ ಗೊತ್ತುಂಡೆ ಭೂತ ಅಂದ ಬಣ್ಣಪನ ಶಬ್ದ ಇನಿ ಪೊಸತ್ತು ಬತ್ತನವತ್ತೆ ಪಿರಾಕಡದಿತ್ತನವೆ ಅಂದು ಆಂಡ
ನಮ ಈ ಬಳಕೆ ಮಲ್ಪನಾಗ ದುಂಬು ನಮಕ್ ಶುಕ್ರವಾರ ಬುಟ್ಟುಂಡ ಕೂರೆ ಬುಧಾರ ಬುಟ್ಟುಂಡ ಬೊಗ್ಗಿ ಐತೆ ಮುದರೆ ತನಿಯೆ ಚೋಂಗೆ ಇತ್ತೆ ನಮ್ಮ ಜೋಕ್ಲೆ ಬುಧರ್ ದೀಪನ ದೀಪುಜ ಅಪಗ ವ್ಯಕ್ತಿಬೋಧ ಶಕ್ತಿ ಆಯ್ನೆ ನಮ್ಮ ಭೂತಾಂದಲೆಪ್ಪು ಅನ್ನಂಡ ಇತ್ತ ದೇವರ ನಕಲ್ನ ವ್ಯವಸ್ಥೆ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ದೇವರೇ ಯಾ ನಿತ್ಯ ಅರಿನ ಸುಗಿಪ್ಪೆ ಆರು ದೇವಕಿನ ಅಷ್ಟಮ ಗರ್ಭಡು ಸಂಜಾತೆ ಆತಿನಿ ಅಂಚಾಂಡ ಮಾತ್ರ ಕಂಸಗ ಮರಣ ಜರೇ ಪಣಪುನ ವ್ಯಾಧನ ಪಗರಿಗೆ ಕೃಷ್ಣೆ ಮರಣ ಬಡಿಪೇರು ಅವು ನಿಯಮ ಅಂಚಂದು ಕೃಷ್ಣನ ಭೂತ ಅಂದ ಬಂಡ್ರೆ ಹಾಕೊಂಡ ಅತ್ತಂಡ ಪಂಚಭೂತ ಅಂದ ಲೆಪ್ಪುನಾಗ ವಾಯು ಅಗ್ನಿ ಅತೆ ಆ ಪೃಥ್ವಿ ತೇಜ ಒಂದು ಪೂರ ಒಂದೇನು ಪೂರ ಗಾಳಿ ಭೂತ ನೀರು ಭೂತ ತೂ ಭೂತ ನಮ್ಮ ಪಣ್ಪನ ಪನ್ಪುಜ ವಿಷಯದಾದ ಕೆಂಡ ನಮ್ಮ ಆರಾಧನೆ ಮಲ್ಪುನೆಕ್ ನಮ್ಮ ಮೌಲ್ಯ ಕೊರಡು ಇತ್ತೆ ಕಲ್ಲುಟ್ಟಿಗಲ್ ಕೊಡೆ ಅಕಲ್ನ ಕಾರಣಿಕ ಭೂತತ್ವ ಅತ್ತವು ಅವು ದೈವತ್ವ ಇತ್ತೆ ಭೂತತ್ವ ಪಂಡವು ದೈವಳ್ನ ಸೇರಿಗಿಡಿತ ನಮ್ಮ ಹಿರಿಯಾಕಲು ನಮ್ಮನ ಕಾಪುನ ವ್ಯವಸ್ಥೆ ಭೂತತ್ವ ಕೋರ್ದ ಆರನ ಕಾರಣಿಕ ಎಂಚಿನ ಅರಿನ ಭೂತಾಂದ ನಂಗೆ ಬಂಡ್ರೆ ಹಾಪುಂಡು ಆರು ಪರಮಶಕ್ತಿ ಕೋರ್ದಬ್ಬ ಪರಮಶಕ್ತಿ ತನಿಮನಿಗ ಪರಮಶಕ್ತಿ ಕಾನದ ಕಟ್ಟದೇರು ಪರಮಶಕ್ತಿ ಇತ್ತ ಕೋಟಿ ಚೆನ್ನೈರು ಬೇರೆ ಬೇರೆ ಬೈದೇರ್ಲು ಅಕಲು ಪರಮಶಕ್ತಿ ಅಕ್ಲೆ ನಮ್ಮ ಭೂತಂದ ಬಂಡಂದಂಡ ಯಾಂಬನ ಭೂತ ಶಬ್ದ ಬಳಕೆ ಮಲಪುನಾಗ ತತ್ತಿನವೇನ ಓವು ನಂಗೆ ಕನಿಷ್ಠ ಅಂದ ಇನಿ ಕೆಲವೊಂಜಿ ಸಂವಿಧಾನಡು ನಿಷೇಧಾತ್ಮಕ ಶಬ್ದಗಳು ಒಂಜಿ ಪೊರ್ತಡು ವಾಡಿಕೆಡಿ ತಂದು ಬಂಡ್ರೆ ಹಾಪುಂಡ ಪಂಡಂಡ ಸಂವಿಧಾನದ ಆಪುಜ ಅಂಚೆನೆ ಓರಿಯಾಗಿ ಹಿತ ಆಪಿನವೇನು ನಮ್ಮ ಮಿತವಾದ ಅವೇನು ಕಮ್ಮಿ ಮಲ್ತದೆ ಶುಭ ಆಪಿನವೇನು ಎಡ್ಡೆ ಪಂಡಂಡು ಎಡ್ಡೆ ಪಂಪಿನ ಅನಿಸಿಕೆ ಬರುತ್ತದೆ ಆ ಶಬ್ದದ ಬಗ್ಗೆ ಧಿಕ್ಕಾರತ್ ಆ ಶಬ್ದದ ಬಗ್ಗೆ ಧಿಕ್ಕಾರತ್ ಆಯ್ನಾತ್ ನಮ್ಮ ಸತ್ಯೊಳಗೆ ನಮ್ಮನ್ನು ಸತ್ಯ ಕಾಪುಂಡು ಸತ್ಯ ತಗೊಂಡು ಸತ್ಯ ಅವೇನು ಗೌರವ ಕೊಂಡು ಎಡ್ಡೆ ಪಂಪಿನ ಹೊರದೊಂದು ವಾದತ್ ತರ್ಕತ್ ವಾಸ್ತವ ಸತ್ಯ ಸೊಲ್ಮೇಲಾರ ಎಡ್ಡೆ ಕರೆ ಮಾಡ್ತಾರೆ ಆರ್ನಲ ಪ್ರಶ್ನೆ ಅಂದ್ರೆ ಹಾಗೆಂಡ ಪ್ರತಿಯೊರಿಗೆ ಅಕಲಕ್ಲಿಗೆ ಅಕಲ್ನಕಲ್ನ ಶಕ್ತಿಲು ಮಲ್ಲ ಅವೇನು ವಾಕಾರಣಗಳ ಅತೆ ಆಯ್ನಾತ ನಮ್ಮ ಗೌರವ ಕೊರುಂದಂಡ ಮಾತ್ರ ಮೌಲ್ಯ ಕೊರುಂಡ ಮಾತ್ರ ಇತ್ತ ಒಂಜಿ ಕಾಲಡು ಕೆಲ ಜನ ಅಪ್ಪೇನು ಇತ್ತೆ ಪಂಡ ಜನಕೂಲ ಇತ್ತೆ ಅಕ್ಲೆಗೆ ನಡತುವು ವಾಡಿಗಡ ಅಭ್ಯಾಸ ತೂಪಿನ ಅಕ್ಲೆ ಎಂಚಿನ ಮಾರೆ ಮಗೆ ಪನ್ಪೇರು ಅತೆ ಪನ್ನ ಇತ ವಿಷಯ ನಮ್ಮ ಸೀದ ವಿಷಯ ಬರೋಲ್ಲ ಈರು ಪಾತ್ರೆ ಯಾನ್ ಪಾತ್ರೆ ಇತ್ತೆ ಮೂಲೊಂಜಿ ಕಾಂಕ್ರೀಟ್ ಇದಲ್ಲ ನೆತ್ತಲ ಬಗ್ಗೆ ಬತ್ತ ಇತ್ತೆ ಬತ್ತಂಡ ಬಾಳಿಕೆ ಕಾಂಕ್ರೀಟ್ ದಂಡ ಗಟ್ಟಿ ಬರ್ಪುಂಡು ಮಾರೆ ಅವು ಮರ ಕುಂಬ ಹಾಪುಂಡು ಕರ್ಬ ಮಲ್ತಂಡ ಅಂಚ ಹಾಪುಂಡು ಒಂದು ಮಲ್ತಂಡ ಓಡಿಯಲ್ ಬಾಂಡ ಮುಜ್ಜುಲಾಗಿದ್ದು ಪೊಡೆಪುಂಡು ಅತೆ ಇಂಚ ಪುರ ಪಣ್ಪೇರು ಒಂದು ವಾ ರೀತಿ ಸರಿ ಒಂದು ಆಂಡ ನಂಗೆ ಒಂಜಿ ಮನುಷ್ಯಗ್ ಎಂಚ ಬಾಲ್ಯ ಯೌವನ ಮುಪ್ಪು ಬಣ್ಣದುಂಡ ಅಂಚಿನ ಕಟ್ಟಡಗಳ ಬರ್ಪುನ ಸ್ವಾಭಾವಿಕನೇ ಸರಿ ಆಯ್ನ ಬಾತ್ಯರ ಓ ಇತ್ತೆ ಭೂವೇ ವ್ಯವಸ್ಥೆ ಹೊಡಿತೆ ಎಂಚಿನಲ್ಲ ಹೊಡಿತೆ ಇನಿ ಜವಾನಿ ಇತ್ತಿನ ಎಲ್ಲ ಪರಬೆ ಹೊಡಿ ಅವು ಪ್ರಕೃತಿದ ನಿಯಮ ಅಪಗ ಐನು ನಮ್ಮ ವ್ಯವಸ್ಥೆ ಮಂತೊಂದು ಪಡ್ದ ಬಂಡ ಉವೇ ಒಂಜಿ ತೋಡಿತ್ತಿನ ಕಲ್ಲು ಐಕೆ ಏಪ ದೈವತ್ವ ಬರ್ಪುನ ಪಂಡ್ರೆ ನಂಗೆ ಪಂಡ್ರೆ ಸಾಧ್ಯತೆ ಓ ಅಪಗ ನಾವು ನಿರ್ಜೀಗಾನಂದ ನನಗೆ ಪುನರ್ಜೀವನ ಕೊರೋಡು ನಮ್ಮತ್ತೆ ಒಂಜಿ ಆಯಡ್ಲ ಇತೇ ವರ್ಷ ಅನ್ಪುಣ ಐಕು ಆಯಸ್ಸು ಪನ್ಪುಣಲು ಉಂಡು ಓ ಅಪಗ ಹೊರ ಮಾಡಾನ್ಲಾಗ ಇಚ್ಚದೇನು ಸರಿ ಮನ್ಪೋಡು ನಮ್ಮ ಸರಿ ಮಲ್ಪ ಓ ಮಾಡಿಗಿದ್ದು ಪುನಃ ಒಂಜಿ ಕ್ರಮ ಒಂಜಿ ಇತ್ತುಂಡು ಇತ್ತ ದುಂಬು ಅಟ್ಟಾಡಿ ಪುನಃ ಕ್ರಮ ಅಟ್ಟಾಡಿ ಪುನಃ ಪಾಸಿಟಿವ್ ಎನರ್ಜಿ ನಮಗೆ ನೆಗೆಟಿವ್ ಎನರ್ಜಿ ಪಾಸಿಟಿವ್ ಎನರ್ಜಿ ಐತ ಒಟ್ಟಿಗೆ ಇಂಬ್ಯಾಗ ಎಡ್ಡೆ ಹಾಳದ ಬಗ್ಗೆ ಜ್ಞಾನ ಅತೆ ಐತ ಬಗ್ಗೆ ಪಾಠ ನೈರಂತರ್ಯಪ್ಪು ಈಜಿಂದ ಒಂಜಾತ ಕಾಲ ಬೀರಬೋಂಡ ಈ ಪಾಠ ಸ್ಥಗಿತ ಆದ ಆನೆ ನಮ್ಮ ಮೂಲು ಕಲ್ಲು ಪಾಡ್ದಿನ ಒಂದು ಏರು ತೂತೇರು ಎನ್ನ ಅಜ್ಜೇರೆ ಗೊತ್ತುಜ್ಜಿ ಪಿಜ್ಜೇರೆ ಒಂದು ಪಿಜ್ಜೇರೆ ವಿಜ್ಞಾನ ಮದತ್ತು ಬೋದಾಂಡು ಐಕ್ ಬೋಡಾದು ಒಂದು ದೀರ್ಘ ಬಾಳಿಕೆ ಇಪ್ಪೊಡಾಯಿನೆ ಆ ಚರ ಆಯಿನಂಚಿತ್ತಿನ ಗುಡಿಗೋಪುರತ್ ಸ್ಥಿರ ಆಯಿನಂಚಿತ್ತಿನ ದೈವ ನಂಬಿಕೆ ದೀರ್ಘಾದಿಪ್ಪೊಡು ಒಂದು ಏಪಲ 16 ವರ್ಷಗರ 5 ವರ್ಷಗರ ಒಂಜಿ ತಲೆಮಾರದು ಕುಡೊಂಜಿ ತಲೆಮಾರುಗನಾಗ ಬದಲಾಂಡ ಮಾತ್ರ ಆಯಾಗ ಐತ ಬಗ್ಗೆ ಜ್ಞಾನ ಬರ್ಕೊಂಡು ಐಕ್ಯ ಬೋಡದೆ ಪ್ರಾಕೃತಿಕವಾಯಿನ ಸಲಕರಣೆಲೇನು ಬಲಕೆ ಮಂತ್ರ ಎಡ್ಡೆ ಪನ್ಪುನ ಈರ್ನ ಅತ್ತಂಡ ಎನ್ನಲ ಒಂಜಿ ಅವು ಮಾತಿರ್ಲೈತೆ ಶಾಸ್ತ್ರ ಪನ್ಪುನಗೆ ಪೂರ ಪನ್ಪುನಿ ಅವೇ ಓ ಇಂಚಿನೇ ಬಲಕೆ ಮನ್ಪುಲೇನು ಈರ್ ಪಣ್ಣ ಎಡ್ಡೆ ಅಂಡು ಎನ್ನ ದೈವಸ್ಥಾನದ ಕಾಂಕ್ರೀಟೀಕರಣ ಆತದೆ ಅವೇನು ಸರಿ ಮಲ್ಪುನಾಗ ದುಂಬಗ ಏನ ಇತ್ತೆ ಪಣ್ಣೋಡು ಎಂಕಲೊಂಜಿ ನೈತಿಕ ಬಲ ಬೋಡತ್ತೆ ನೈತಿಕತೆ ಪ್ರಶ್ನೆ ಇಲ್ಲ ಬರ್ಪುಂಡವು ಆಯ್ತಾ ಲಕ್ಷಣಲು ಪೂರ ಆ ಪ್ರಶ್ನೆ ಜ್ಯೋತಿಷರ್ನಕ್ಲಿ ತೋಜುನು ಓ ಶನಿನ ಆಯ್ತಾ ಅಕ್ಲ ಆ ಗ್ರಹಗತಿದ ವಿಷಯ ಅಕ್ಲ ಪನ್ಪೆರೇನು ದಯಮಾಡಿ ಅವು ನಮ್ಮ ವಿಷಯ ಹತ್ತು
ನಮ ಐತೆ ಆಯ್ನಾತು ಮಾಡೇ ಬಾಡ್ಲೆ ಅನ್ನು ಮಾಡೇ ಪಾಡ್ಲೆ ಬಂದು ಮಾಡು ಪಾಡ್ನಾತ್ ಎಡ್ಡೆ ಯಾನಿತ ಮಾಡದಡಿ ಕುಡೊಂಜಿ ಐತೆ ಚುಟುಕ್ ಕೊಡು ಮಾಡು ಪಾಡ್ನಡೆ ಮರತ ಬದಲು ಇತ ಕರ್ಬ ಬಳಕೆ ಮಲ್ಪೇರು ಅವು ಒಂಜತ್ ಇರಗಿತ ಇರಿನ ಕಲಾತ್ಮಿಕವಾಯಿನಂಚಿನ ರಚನೆ ಅತನ ಐಕ ವ್ಯವಸ್ಥೆಲು ಓವೇ ಆವಾಡಿತ ಬನ್ನಡಿಗೆ ಕುಲ್ನೋಳು ಬನ್ನಡಿಗೆ ಕುಲ್ಲೋಡು ಆಯ್ತಾ ಗಾಳಿಪಲ್ಲೆ ಕುಲ್ನೋಡು ಗಾಳಿಪಲ್ಲೆ ಕುಲ್ಲೋಡಿ ಇನ್ನೇನು ಓಡೆ ಮಾಡುವಾರ ಇರಿ ಸ್ಲ್ಯಾಬ್ ದಿಟ್ಟು ಸಾಧ್ಯನೇ ಜೊತೆ ಅಂಚನೆ ಬೊಕ್ಕ ಸ್ಲ್ಯಾಬ್ದೆಲ್ಲ ಬಾಲಿಕೆ ಅಂತ ಬನ್ನಗಿತ್ತ ನಮ್ಮ ಕೋಸ್ಟಲ್ ಝೋನ್ಡು ಏತಾಂಡ ಸ್ಲ್ಯಾಬ್ಗು ಗಾಳಿ ನೀರು ಹಾಕಂಡ ಅವು ಆಪುಂಡು ಅಂಚ ಬೊಕ್ಕ ನಮಕ್ ವಿಷಯ ಕುಡೊಂಜಿನ ಬಣ್ಣಗಿತ್ತ ನಮ್ಮ ಮನ್ಪುನ ಸಾಮಗ್ರಿಲು ಭಸ್ಮ ಪಂಡ ಫ್ಲೈ ಆಶ್ ಅಂತ ಪನ್ಪ ನಮ್ಮ ಸಿಮೆಂಟ್ ಫ್ಲೈ ಆಶ್ ಐಟ್ ನಮಕಿತ್ತ ಏತೋ ಜನಕ್ಕೆ ಅವು ಗೊತ್ತಿಜಿ ಗರ್ಭ ನಾಗನ ಉಲಾಯ್ದ ಆರುಡ ಮನ್ಪುನಾಗಲ್ಲ ಸಿಮೆಂಟ್ ಪಾಡ್ರೆ ಬಿಡ್ಬು ಜಂಗಿಲ್ ಮಸ್ತ್ ಜನ ಪನ್ಪೇರು ಕಾಂಕ್ರೀಟೀಕರಣ ಆತಂದು ಆಯ್ತಾ ಹೌದಾ ಫ್ಲೈ ಆಶ್ ಬಂಡ ಹಿಂಗ ಆಂಗ್ಲಡ್ ಅಂತ ಬಿರೆ ಫ್ಲೈ ಆಶ್ ಬಂಡ ಆರು ಬುದ್ಧಿ ಪನ್ಪ ನಮ್ಮ ಕಲ್ಲಿದ್ದಲ್ದ ಐಡ್ದು ಮಿಕ್ಸ್ ಮಂತ್ ಸಿಮೆಂಟ್ PPC ಇದೊಂದು ಇಂಜಿನಿಯರಿಂಗ್ ವಿಷಯ ಅವು ನೆಟ್ ಬರ್ಬು ವಾಸ್ತುಶಾಸ್ತ್ರದ PPC OPC ಇಂದ ಬರ್ಪುಂಡು ಆರ್ಡಿನರಿ ಪೋರ್ಟ್ಲೈನ್ ಸಿಮೆಂಟ್ಲ ಒಂದು PPC ಬಂದದ್ದು ಕುಡೊಂಜಿ ಐಟ್ ಫ್ಲೈ ಆಶ್ ಮಿಕ್ಸ್ ಮಂದೆ ಬಂದ್ಬಿಡಿದೆ ಐಯೆಸ್ಟ್ ಸಿಮೆಂಟ್ಲು ಪೂರ ಐಕ್ ಹೆಂಗಿಲ್ಲ ಅದ ಈ ಲೈಮ್ ಸ್ಟೋನ್ ಯೂಸ್ ಬಂದು OPC ಒಂದು ಪಂಡ ಆಯ್ನಾತ್ ತೆರಿಯೋ ನೋಡ ಬಂದ್ಬಿಡ ವಿಷಯ ನಮ್ಮ ಜನಕ್ಲೆ ಗೊತ್ತಾವು OPC ಪಾಡ್ನೆ ಎಡ್ಡೆ ಓ ಬಕ ಸಿಮೆಂಟ್ ಕಂಪನಿದಕ್ಲಂಜಿ ವ್ಯವಹಾರ ನಮ್ಮ ಬಳಕೆ ಮಲ್ಪಡವು ಪ್ರಾಕೃತಿಕವಾದಿತ್ತೆ ಅಥವಾ ಸಿಮೆಂಟ್ ಪಾಡ್ನಲ್ಲ OPC ಪಾಡ್ನೆ ಎಡ್ಡೆ OPC ವಿಶೇಷ ಅವು ಪಂಡ ಲೈಮ್ ಸ್ಟೋನ್ ಮನ್ಪು ಕಲ್ಲಡೆ ತಯಾರು ಪ್ರಾಕೃತಿಕವಾದ ಬತ್ತು ನಂಜಿನ ವ್ಯವಸ್ಥೆ ಕಲ್ಲಡೆ ಮಲ್ಪ ನಾವು ಅವು ಮಲ್ತಂಡ ನೇರ್ದು ಇರ್ಬಂಡ ಮಧ್ಯಮ ಅಂತ ಉತ್ತಮ ಇರಿಗೆ ತುಂಬುದ ಇರ್ನ ಅವು ಇತ್ತ ಅಂಚಿನ ಬೆಲ್ಲ ಸುಣ್ಣ ಬೆಲ್ಲ ಸುರ್ಕಿ ಬಾಡ್ದು ನಮ್ಮ ಮಲ್ತನ ವ್ಯವಸ್ಥೆ ಅವು ಇತ್ತದ ಕಾಲ ಸಾಧ್ಯತೆ ಇಚ್ಚಿಲ್ಲ ಇತ್ತ ಪ್ರಕೃತಿ ನೆಟ್ಟು ಮಲ್ತಂಡ ಒಂಚೂರು ಮಧ್ಯಮ ಮಧ್ಯಮ ಅಂದ್ ಇತ್ತ ತುದೆ ನೀರು ಮೀನಂದ ಕಾಂಡಲಕ್ಕದ ಎಡ್ಡೆ ಪರಪಿ ನೀರು ಪುಣ್ಯ ಅವೇ ಕೂಪ ಸ್ನಾನ ಮಧ್ಯಮ ಅದೇ ಅಪ್ಪನ ವೆಜ ನೀರು ಬಣ್ಣದಂಡ ಪಂಚಾಯತ್ ನಮ್ಮ ಉಗ್ಗೆಲ್ಲ ನೀರು ಬಂಡ ಸರಿ ಬಣ್ಲಕ್ಕ ಒಂಜಿ ಸರಿ ನಮಸ್ಕಾರ ಏರು ಬಾತರಂದಲ್ಲ ರೋಲ್ತರದು ಹಲೋ ನಮಸ್ಕಾರ ನಮಸ್ಕಾರ ದೇವಿ ಪ್ರಸಾದ್ ಶೆಟ್ಟಿ ಕೊಡತ್ತೂರ್ದು ಮಲ್ಲೆ ದನಿಕಲೆ ನಮಸ್ಕಾರ ಮಲ್ಲೆ ಈತೆ ಎನ್ನೊಂಜಿ ಪ್ರಶ್ನೆ ನಮ್ಮ ದೈವಸ್ಥಾನದ ಅಂಗನದ ವಿಷಯಡು ಅಂಗನನು ಮಣ್ಣು ಇತ್ತಂಡ ಎಡ್ಡೆ ಅಂತ ಮನ್ಪೇರು ತಿಬಾರಡು ಮತ್ತೆ ಮಣ್ಣೆ ಎಪ್ಪುನು ದೈವ ಮಣ್ಣಿಡು ಕಾರು ಇಂಚದೀದು ನುಡಿಕೊರ್ಂಡ ಅವು ಬಾರಿ ಪಲಿಪುನು ಫಲಿತ ಜಾಸ್ತಿ ಈತ ಮಣ್ಣದ ಬದಲಿಗೆ ಈ ಕಾರ್ಖಾನೆದ ಇಟ್ಟಿಗೆ ಬರ್ಪುನದೆ ಮಣ್ಣದ ಅವೇನು ಇಟ್ಟಿಗೆಯನ್ನು ಹಾಸೋಲಿಯಾ ಮಣ್ಣದ ಬದಲಿಗೆ ಇಟ್ಟಿಗೆಯನ್ನು ಬಣ್ಣ ನಿರ್ಮಲವಂತೆ ಉರಿಯುಣೊಂದು ಆ ನಿಟ್ಟಿಡೆಂಗ್ಲು ಕೇನ್ನು ಮಣ್ಣದ ಬದಲಿಗೆ ಕಾರ್ಖಾನೆದ ಇಟ್ಟಿಗೆನೆ ಅಂಗನಗು ಹಾಸೋಲಿಯಾ ಎಡ್ಡೆ ಪ್ರಶ್ನೆ ದನಿಕ್ಲೆ ಶೆಟ್ರೆ ಇತ್ತೆ ನಮ್ಮ ಮಣ್ಣು ಐತ ಬದಲಿಗೆ ಮಣ್ಣೆ ಆವಡು ಐತ ಬದಲಿಗೆ ನಂಗೆ ತೊಂದರೆ ಆಪನ ಇಟ್ಟಿಗೆ ಬಳಸೋಳಿಯಾ ಅಂದಿರ್ನ ಪ್ರಶ್ನೆ ಬೇತದಲ್ಲ ಉಂಡೆ ಬೇತದಲ್ಲ ಕೆಂಡ್ರೆ ಪಂಡ್ರೆ ಬೇತದಾಲಜಿ ಸಾಧಾರಣ ನಮ್ಮ ದೇವಸ್ಥಾನ ವಾಸ್ತು ಪ್ರಕಾರನೇ ಮಾತ್ರ ಮಾಡ್ತಾನೆ ನೀರು ಬೈದಾರೆ ಭಾರಿ ಪೊರ್ಲು ಮಲ್ದಾರೆ ಭಾರಿ ಖುಷಿ ಆತಂಡು ಈ ಸರ್ತಿ ಒಂದು ಬಾರ್ದಜ ಮಾತೇರ್ನ ಅಭಿಪ್ರಾಯ ಮಾತೇರ್ನಲ್ಲ ಮಣ್ಣೇ ದೀತಾರ ಖುಷಿ ಆತನೆ ಅಂತೂತೆ ದಾಯಿಗೆಂಡ ಒಂಜಿ ಕಾಲುಡು ಯಾನು ಈತೆಲ್ಯೊಪ್ಪುನಗ ಅಂಗನಡು ಎಲ್ಲ ಚಡ್ಡಿ ಬಾರ್ದು ಎಲ್ಲ ಚಾಕಿರಿ ಮಲ್ತೊಂದಿತ್ತಿನ ಯಾನಪ್ಪಗ ಎಂಕಲ್ ಎನ್ನ ಗುರುಕುಲು ಶ್ರೀನಿವಾಸರು ನೇಮಕಟ್ಟೊಂದಿಪ್ಪುನಗ ಆರ್ನೊಟ್ಟಿಗೆ ಯಾನು ಕೆಲಸ ಮಲ್ತೊಂತನಾಯ ಬತ್ತಿತ್ತೆ ಅವಳು ಒಂಜಿ ವಾರ ಅವಲಿತ್ತದು ನಿಕಲು ಕರ್ನ ನುಪ್ಪು ಆ ತೋಡ ನೀರು ಮೀದು ಕುಂಟಾಡ್ತದು ಇತ್ತಂತಿನ ಆಯ್ತ ಕ್ಷೇತ್ರದ ಬಗ್ಗೆ ಅಪಾರವಾಗಿ ನಂಚಿತ್ತ ಭಾರಿ ಭಾರಿ ಪೊರ್ಲಿತ್ತ ಭಾರಿ ಪೊರ್ಲಾತ ಎಡ್ಡೆ ಪ್ರಶ್ನೆ ನೆತ್ತ ಬಗ್ಗೆ ಬಾತಾರೆ ಕರೆ ಮಲ್ತೇನೆ ಸೊಲ್ಮೇಲೆ ಸೊಲ್ಮೇಲೆ ಆರ್ಕೆಯನ್ನು ಅಂಗಣ ಉಂಡು ಅಂಗಣಗ್ ಮಣ್ಣುಂಡು ಮಣ್ಣಂಡ ಎಡ್ಡೆ ಒಂಜಿ ವೇಳೆ ಆ ಕೆಸರ ಆಪನೆ ಅವ್ವ ಆಪನೆಕ್ ಕಾರ್ಕಣದ ಇಟ್ಟಿಗೆ ಹಾಸಂಡ ಎಡ್ಡೆ ಮಣ್ಣು ಮಣ್ಣೆ ಇಟ್ಟಿಗೆ ಬಂಡಲ್ಲ ನಾವು ಆ ಮಣ್ಣು ದಿಕ್ಕುಜಿಂದ ನಮಕೊಂಜಿ ಒಂಜಿ ಅಲ್ಪ ಅವೇ ಜಾಗದ ಮಣ್ಣು ಐಟ್ ಒಂಜಿ ರಡ್ಡು ಸಂಗತಿ ಉಂಡು ಪನ್ಪುಂದಂಡ ಮನ್ನೆ ದಾಯ ಶ್ರೇಷ್ಠ ಅಂದ ಕೇಂಡ
ಈ ನೆಲಟ್ ದೈವದ ಅಸ್ತಿತ್ವ ಇಪ್ಪನೆ ಮನ್ನಡೆ ಪಂಡ ಪುಂಚದ ಮಣ್ಣು ಎಂದು ಬುದಾರ ಈ ತುಳುನಾಡದ ಮಣ್ಣು ಪೂರ ಪುಂಚದ ಮಣ್ಣು ಮರಿಪರತಿ ಮಣ್ಣು ಎಂದು ಬಂಡ್ತಾರೆ ಮರಿಪರತಿ ಮಣ್ಣು ಈ ಮಣ್ಣು ಉಗ್ಗೆಲ್ಡ ಬರಿತ ತುದೆಟ ಮೀದು ಬತ್ತಾಯಿಟ ಮಡತನ ಬಣ್ಣ ತಿಬಾರ್ಡದ ಬಂಗಾರ ಮುಚ್ಚೋಲಿ ಅಂಚಿನ ಕಾರ್ಣಿಕದ ಕ್ಷೇತ್ರ ಅಕುಲ್ ದಾಯಬಾಡು ಜೀರು ದಾಯಕೇಂಡ ಅವಳು ಮಡತನ ಸೇವೆಂಡು ಮನ್ನೆ ಮರ್ದು ಅವಳು ಇನಿಕ್ಕಲ ಮರಿತು ಚಿನ್ನ ಮರ್ದುಂಡು ಅಂಚಿನ ಕಾರ್ಣಿಕದ ಕ್ಷೇತ್ರ ಐತ ಒಟ್ಟಿಗೆ ಚರ್ಮಸೀಕ ನಿವಾರಣೆ ಆಪುಣ ಮಣ್ಣಡು ಮಡತನ ಬಾಂಡ ಕುಕ್ಕೆಡ್ಲವೇ ಕುಮಾರದಾರ ತುದೆಟ್ ಮೀದು ಅಡೆಬರಿ ಮುಟ್ಟ ಮಡತನ ಬಾಡಂದಂಡ ಚರ್ಮಸೀಕ ನಿವಾರಣೆ ಆಪುಂಡು ಇಟ್ಟಿಗೆಡು ಬಾಂಡ ಆಪುಜಿ ಒಂಜಿನ ಕುಡಂಜಿ ಬಂಡ್ಪುಂಡ ಅವಿನ ಏರು ಪಂತಿ ಬರ್ಪುಂಡು ಕೆತ್ತು ನೇರು ದುಂಬುದ ಕಾಲೋಡು ಬುಟ್ಟಿ ಇಂದೊಂಜಿ ಶಬ್ದ ಎತ್ತನು ಇತ್ತ ಐಕ್ ಭಾಷಾಂತರ ಅದು ಶಬ್ದಾಂತರ ಅದು ಐಕ್ ಶ್ರಮದಾನ ಊರ್ದಕ್ಕಳು ಸೇರಿದ ಬುಟ್ಟಿ ಮಲ್ತದು ಒಂಜಿ ಬುಂಡಿ ಪಂತಿ ಬರ್ಪುಗ ನಮ್ಮ ಕ್ಷೇತ್ರದ ಪಂಡದ ಮಾತೆಲ್ಲ ಸೇರಿದ ಬುಟ್ಟಿ ಮಲ್ಪನ ಕ್ರಮ ಇತ್ತಂಡು ಇನಿಕೋಡೆ ಒಕ್ಕೆಲ ಸಕ್ಕೆದಕ್ಕಳು ತಿಕ್ಕಿಜರನಂಡ ಊರ್ದ ಒಂಜಾತು ಸಂಘ ಸಂಸ್ಥೆ ಭಕ್ತಿ ಮಲ್ಪೇರೆ ಐಕ್ ಬೋಡಾದು ಪರಮ ಕಾರಣಿಕದ ಕೊಡೆತ್ತೂರ್ದ ಪುಣ್ಯದ ಮಣ್ಣು ಆ ಮಣ್ಣಾದಿಪ್ಪಡು ಆ ಕಾರಣಗಳು ಇಟ್ಟಿಗೆ ಪಾಡಿನ ಬರ್ಚಿ ಅಂಚಿತ್ತಿನ ವ್ಯವಸ್ಥೆ ತನ್ನ ಕೆತ್ತನ ವ್ಯವಸ್ಥೆ ಮಲ್ತದೆ ಆ ಮಣ್ಣದ ಪಾವಿತ್ರ್ಯತೆಯನ್ನು ಒರಿಪುಗ ಸುಲ್ಮೇಲು ನಮಸ್ಕಾರ. ಭಾರಿ ಪೊರ್ಲುಡು ಅಂಗಣದ ಮಣ್ಣದ ಬಗ್ಗೆ ಎಡ್ಡೆ ವಿಷಯ ತೆರಿಪಾಯಿ ಇತ್ತೆ ವಾಸ್ತುದ ಬಗೆಟ್ಟು ನಮ್ಮ ಪಾತಿರಂದುಲ್ಲ ದೈವದ ಕೊಡಿಯಡಿತ ವಾಸ್ತು ಮಲ್ತೊಂದು ಪೋನಾಗ ದೈವದ ಉಳ ಸ್ಥಾನದ ಉಳ ಇವೆ ಕಡೆ ಪಂಡರು ಒಂಜಿ ಕತ್ತೇರೆ ಮನೆಟ್ಟು ಇರುವೇರು ಸತ್ಯೋಳು ಪಣಪನಂಚತನ ವಿಷಯ ಈ ಇರುವೇರು ಸತ್ಯೋಳು ನಂಬೋಡುಂದಂಡ ಆ ಸತ್ಯೋಳುಗಳ ಸ್ಥಾನಾಪಾನತೆ ಉಂಡ ಸ್ಥಾನಾಪನ್ನತೆ ಪಂಡ ಇತ ಒಂಜಿ ದೈವ ಇತ ಜುಮಾದಿನ ಕುಲ್ಲಾಯಿನ ಮಂಚವಡು ಕಲ್ಲುಟ್ಟಿನ ಕುಲ್ಲಾಯಿರ ಹಾಪುಂಡ ಅತ್ತಂಡ ಈ ವ್ಯತ್ಯಾಸಗಳು ಅವು ಇತ್ತೆ ನಮಕ್ ಧರ್ಮ ದೈವದ ಒಂಜಿ ಕಟ್ಟು ಬೇತೆನೆ ನಮ್ಮ ಇಲ್ಲಿ ಬರ್ತದೆ ಮೈಯಾರಿಗೆ ಶಕ್ತಿನ ವ್ಯವಸ್ಥೆ ಬೇತೆನೆ ಅವು ಇಂಚಿನ ದಿಕ್ಕಡೆ ಬರಡು ಬಂದು ಇಂಚೆನೆ ಮೋನೆ ಬಾರ್ದು ಪೋಡು ಅವು ಈ ಶಕ್ತಿ ಇಲ್ಲ ಇಂಚೆನೆ ಪೋಡು ಇಂಚಿನ ಮೋನೆ ಬಾರ್ದು ಪೋಡು ಪಂಜುರ್ಲಿ ಬಣ್ಪನವು ಭೂಮಿ ಉಂಡಾನ ಗುಂಡಾನ ಚೆತ್ತನ ಮಾಯ ಅಧಿಕಾರಿ ಬಣ್ಪನ ಬಿದೆ ಕದಿಕೆ ಬಣ್ಪನ ಬುಲ್ಲು ಮನೋಲಿ ಬಣ್ಪನ ಪುರ್ಪ ಅದೇ ಇಂಚಿತ್ತಿನ ಕೊಡ್ತೊಡ ಆಯಿನ ಚಿತ್ತನ ಶಕ್ತಿ ಅಪಗ ಕಲ್ಲುರುಟಿ ಬಣ್ಪನ ಈರೇ ಬಂಡರ್ ಏತು ವರ್ಷ ಇತಿಹಾಸ ಒಂಜೆ ಆಜಿನ ಅಪಗ ಅವೇನು ಒಂಜೆ ಮಂಚವಡು ಕುಲ್ಲಾವನ ಚಿತ್ತನ ವ್ಯವಸ್ಥೆ ಬಗ್ಗೆ ದಾದ ಬಂತಾರೆ ಅವು ನಿಖಿಲ್ನ ಸಬ್ಜೆಕ್ಟ್ ಆಂಡಲ ನಮಗ್ ಬಂದ್ಬಿಡ ಪಂಡಿತ್ಯ ವಾಸ್ತುದು ಉಳೈ ಬನ್ನಗ ಎಂಕಲ್ ದಾದ ಅನ್ಭವ ಬನ್ನಗ ಇತ್ತ ಕಲ್ಲುಟ್ಟಿ ಪಂಜಲ್ ದುಂಬುದ ವ್ಯವಸ್ಥೆ ಇತ್ತು ನಾನು ಬದಲಾವಣೆ ಮನ್ಪೇರ ಪೂಜೆ ಓ ಪಂಡ ಅಲ್ಪ ಕೆಲ ದುಂಬುದ ಇದೆ ವಾ ಶೈಲಿ ಉಂಡು ಆ ಶೈಲಿ ಎಂಕಲ್ದಲ್ಲ ಇನ್ನು ವ್ಯವಸ್ಥೆ ಮನ್ಪೇರ ಪೂಜ ಅಂಚಲವಲ್ಲ ಜ್ಯೋತಿಷ್ಯದ ವಿಷಯ ಬತ್ತನಂದಾಂಡ ಐಕ್ ನಮ್ಮ ವ್ಯವಸ್ಥೆ ಮಂತೊಂದು ಪೋಪ ಸುರು ನಂಬೇರು ಬಂದಾಂಡ ಎಂಕ್ಲ ಇನ್ನು ಐಕ್ ಬೇತನೆ ವ್ಯವಸ್ಥೆ ಬೇತನೆ ವ್ಯವಸ್ಥೆ ಮಂತು ಕೊರಳಿ ಅವು ಇತ್ತೆ ಯಾನ್ ಬಣ್ಬನೆ ಒಂಜಿ ಇತ್ತೆ ಬಣ್ಬನೆ ಮಲ್ತಿ ನಂಬನ ಬೇತೆ ಒಟ್ಟಿಗೆ ಇತ್ತಂಡ ಬೇತೆ ಬೇತೆ ಇತ್ತಂಡ ಎಡ್ಡೆ ಹಾಳು ಮಧ್ಯಮ ಬಂದಿರುತ್ತೆ ಹೋಗ್ಬೇಕು ಅದು ಪ್ರತಿಯೊರಿಯಾಗಲೂ ಒಂದೊಂದು ಸ್ನಾನ ಕೊರ ಎಡ್ಡೆನದು ಇತ್ತೆ ಅಪ್ಪೆ ಕಲ್ಲುಟ್ಟಿಲ್ಲ ಐಕ್ಲ ಬೇತನೆ ವ್ಯವಸ್ಥೆ ಕೊರ ನೆಕ್ಲ ಬೇತೆ ರಡ್ಡೆಗ್ಲ ಒಂಜಿ ಸಮಾನ ನಮ್ಮ ಈಕ್ವಾಲಿಟಿ ಕೊರಲ ಕಾಣು ನಮ್ಮ ಶೇರಿಂಗ್ ಡಿಜ್ಜ ಓಹ್ ಐಕೈಕ ಆಪನ ವ್ಯವಸ್ಥೆ ಐಟೈಟೆ ಬರ್ತದೆ ಅಂಚ ಬಕ್ಕ ಒಟ್ಟಿಗೆ ಬರ್ತದೆ ಒಂಜೇ ಕೆಲವು ನೇಮಗಳು ಎಂಚ ಆಪನ ಬಂದಾಗ ಒಂಜೇ ನೇಮಡು ಒಂಜೇ ಎಂದೆಟ್ಟು ಕಟ್ಟೆ ನೇಮಡಿ ಮೂಜಿ ದೈವಲ್ನ ವ್ಯವಸ್ಥೆ ಅವು ಪೂರ ಒಂಜೇ ಮಂಚೋಡು ಪಾಡೋಲಿ ನಿತ್ತೆ ಕಲ್ಲುಟ್ಟಿ ಕಲ್ಕುಡೆ ಅಂದಾನ ನಮ್ಮ ಅಂಚನೆ ಬಂದು ಒಂಜೆ ಮಂಚವು ಒಂಜೆ ಮುಂಡಿಗೆ ಒಂಜೆ ಮಂಚ ಸರಿ ನಮಸ್ಕಾರ ಏರು ಬಾತನದಲ್ಲ ಹೊರಲ್ತರು ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ನಾವು ಬೆಂಗಳೂರಿಂದ ಮಾತಾಡೋದು ಹೇಳಿ ಅಂಶೆ ಭೂತಪ್ಪನ ದೇವಸ್ಥಾನಕ್ಕೆ ನಿಮ್ಮ ಹೆಸರೆಂತ ನಮ್ಮ ಹೆಸರು ವೆಂಕಟೇಶ್ ಅಂತ ಹೇಳಿ ಬರ್ಬೇಕಂತ ಇದ್ದೀವಿ ಆ ದೇವಸ್ಥಾನ ಅಡ್ರೆಸ್ ಗೊತ್ತಿಲ್ಲ ನಮ್ಗೆ ಅದಕ್ಕೆ ಇಲ್ಲಿ ಆ ದೇವಸ್ಥಾನ ಈ ದೇವಸ್ಥಾನ ಅಲ್ಲ ತುಳುವ ನಾಡಿಗೆ ಬನ್ನಿ ಇಲ್ಲಿನ ಮಣ್ಣೇ ಬಹಳ ಪವಿತ್ರ ಯಾವ ಕ್ಷೇತ್ರಕ್ಕೂ ಹೋದರೂ ಶ್ರದ್ಧೆಯಿಂದ ನೀವು ಪ್ರಾರ್ಥಿಸಿದ್ರೆ ಈ ನೆಲದ ಸತ್ಯಗಳ ಅನುಗ್ರಹ ಆಗ್ತದೆ ಆಯ್ತಾ ನಮ್ಮಲ್ಲೀಗ ದೈವಸ್ಥಾನದ ವಾಸ್ತುವಿನ ಬಗ್ಗೆ ಮಾತಾಡ್ತಿದ್ದೇವೆ ಕರೆ ಮಾಡಿದ್ದಕ್ಕಾಗಿ ಧನ್ಯವಾದ ಇತ್ತೆ ಈ ಒಂಜಿ ದೈವಲ್ನ ವಾಸ್ತುದ ಬಗ್ಗೆ ನಮ್ಮ ತೆರಿಯೊಂದು ಪೋನಾಗ
ಒಂಜಿ ದೈವಸ್ಥಾನದ ಉಳೈ ನಮ್ಮ ಒಂಜಿ ದೈವಸ್ಥಾನದ ಉಳೈ ನಮ್ಮ ಒಂಜಿ ವೇಳೆ ವಾಸ್ತುಲು ಸರಿ ಇಜ್ಜಿ ಇಂದ ಪಂಡದ ಬರ್ಪುಂಡು ಕೆಲವು ಬಂದಾಗ ಐಟದಲ್ಲ ತೊಂದರೆ ಬರ್ಪುಂಡು ದೈವ ವನ್ಪುನ ಅತನ ಶಕ್ತಿ ವನ್ಪುನ ಐಕ್ಯದಾಲ ತೊಂದರೆ ಬರ್ಪುಜ ಅಂಡ ವಿಷಯ ಬಣ್ಣಗ ಈ ಆಯ್ತ ಒಟ್ಟಿಗೆ ಇತ್ತಿನ ಐನು ಒಂದು ದಿತ್ತಿನ ವ್ಯವಸ್ಥೆ ತಾತಂಡ ಯಜಮಾನ ವರ್ಗನ ಆತನ ಕಮಿಟಿಯ ಐಕ್ಲೆಗೆ ಅವಳು ಶಾಸ್ತ್ರ ಈ ಪಂಚಾಂಗಡು ಊನ ಬತ್ತನ ಇಂಚ ಗೋಡೆಡು ಊನ ಬತ್ತನ ಇಂಚ ಇದು ಒಂಜಿ ಪಂಡ ಅವು ಪೋಡಿಪವನ ವಿಷಯ ಶಾಸ್ತ್ರ ಪಂತನು ಇದು ಒಂಜಿ ವೆಲ್ಯ ಎಕ್ಸಾಂಪಲ್ ಪಂಡ ಮುಗುಲಿದ ವಿಷಯ ತೊಂದ ಮುಗುಲಿ ಪ್ರಮಾಣ ತತ್ತನು ಪಂಡ ದುರ್ಭಿಕ್ಷ ಓ ಊರುಗು ಐದು ನಮ್ಮ ಟೆಕ್ನಿಕಲ್ ಇದೆ ನೆಂಚ ಮಣ್ಣಾಗೈತೆ ಮುಗುಲಿ ಬಂದ್ಪುಣ ಇರುವ ಏಪ ವರ್ಷೋಡು ಪೂರ ದಿನಲ ಪ್ರಕೃತಿಗೆ ಓಪನ್ ಅದೇ ಮಿಂಚಿಯ ಅತನ ತೆಡ್ಲ ಎಂಚಿನಲ್ಲ ಅವು ಅವಳು ಒಯ್ತೊಂಡು ಆ ಪ್ರಮಾಣ ಆ ಮಟ್ಟಗೂ ಹೆಚ್ಚು ಕಮ್ಮಿ ಅನ್ನಂದ ಅವಳು ವ್ಯತ್ಯಾಸ ಬರ್ಕೊಂಡು ಚಂದ ಸುಪ್ಪನ ಐಕ್ ದುರ್ಭಿಕ್ಷ ಅನ್ ಬಂದಿರಕ್ಲಿ ಕರೆಂಟ್ ಅದೇ ಓ ಮಿಂಚಿ ಬಂಡ ಕರೆಂಟೇ ಅವು ಪಂಪಣೆ ಬಡ್ಚೋ ಅವಳು ಓಲೋಲ ವ್ಯತ್ಯಾಸ ಬರ್ತನಂದ ಅವು ಆ ಊರಿಗೂ ತೊಂದರೆ ಕೊರಪನ ಚಾನ್ಸಸ್ ಉಪ್ಪು ಬಣ್ಣ ಈ ಸೈಡ್ ಅಕ್ಲ ಟೆಕ್ನಿಕಲಿ ಅದೇ ಪಂತಿನೇನು ಐನ ನಮ್ಮ ಮೂಢನಂಬಿಕೆಯಿಂದ ತೊಂದರೆ ಅಬ್ಜ ಟೆಕ್ನಿಕಲಿ ತರಭಂಗ ಅಂತ ಬಂದ್ರು ತರಭಂಗ ಬಂಡ ಪಂಚಾಂಗ ಪೊಲಿಂಡು ಪಂಚಾಂಗ ಪೊಲಿಂಡು ಅಲ್ಪ ಪೋಡಿ ಪೇರ ಮಲ ಅನ್ಪೇರು ಎಂಚಿನ ನಾಶ ಮರಣ ಅಂಚ ಬರ್ಪುಂಡು ಆನ ವಿಷಯ ಐನ್ ನಮ್ಮ ಜನರಲ್ ಅದು ತೂನಂದಾಗ ಐಟಿ ಶಿಲ್ಪಿಗೆ ನಾಶ ಅಂದುಂಡು ದಯ ಪಂಡ ಆಯ್ತು ಒಂಜಿ ಒಂಜಿ ವರ್ಗ ಕಟ್ಟುನಾಯನ ಗಿರಿನ ಬಣ್ಣಗ ಅವು ಆಯಗೊಂಜಿ ಕೊರತೆ ಮರಣದ ಸಂಕೇತ ನಾಶ ಕೊರತೆ ಕೊರತೆ ಇಲ್ಲಿದರೆಗೆ ಮರಣ ಏರಿಗೆ ಯಜಮಾನಕ್ಕೆ ಪಂಡ ಅವಲ್ಲ ಜರಿನಿಂದ ನಾರು ಇತ್ತೇರಂದ ಅವಳು ಬರಡೈತೆ ಅವು ಅಂಚ ಅವೇ ದೇವೇರನ ಕೋಪ ಅಂದುಂಡು ಅವೇ ವಿದ್ವಾಂಸಗೆ ಸಬಿಟ್ ಅಪಮಾನ ಮರಣ ಅಂಚನೆ ಕ್ಷತ್ರಿಯಗೆ ವಿಮುಖೆ ಅಂದ ಈಗ ಮರಣ ಇಂಚ ಮರಣ ಬಂಡ ಸೈಪುನ ಮರಣ ತುಲ್ಯ ಆಯ್ ಮರಣ ತುಲ್ಯ ಸರಿ ಸೈತಿ ಲೆಕ್ಕ ಅಂದ ಅಂಚ ಅಂಚ ವ್ಯವಸ್ಥೆ ಅಂಗಾಂಗಲ್ಲಿ ಊನ ಆನಂದ ಆಯ್ತ ಫಲ ಬರ್ಪುಂಡು ಫಲ ಈ ರೀತಿ ಒಂಜಿ ಎಲ್ಲಿಯ ವಿಷಯ ಬಂದ ಒಂಜಿ ಬಾಲಾಲಯ ಕಟ್ಟು ನಿಂತು ಫಸ್ಟ್ ಜೀರ್ಣೋದರ ಮನೆಗೆ ಬಾಲಾಲಯ ಕಟ್ಟು ಇಂಚಿನ ಬುಡ್ಡೆ ಬರೋದುಂಡು ಅವು ಅಂಚಿನ ಕಡೆ ಕಟ್ಟಂದೆ ಬೇತೆ ಕಟ್ಟೆ ವಿರುದ್ಧ ಕಟ್ಟ ಸಿತ್ತಿಟ್ಟು ಕಟ್ಟಂದಾನಾಗ ಅಲ್ಪ ಕೆಲವು ಘರ್ಷಣೆಲ್ಲ ಶುರು ಆಪು ಅವು ದೈವದಾದ ಅನ್ಬಿಟ್ಟು ದೈವ ತೊಜಿಪೋವನ್ ಎನ್ನ ಸಾನ್ನಿದ್ದೆ ಅವಳು ಸರಿ ಇಜ್ಜಿಂದು ಅವಾಗ ನಮ್ಮ ತೆರಿದನಾಗ್ಲದ ಅನ್ಬಿಟ್ಟು ದಾಯಿ ಇಂಚ ಅನ್ನೋದು ಒಂದು ವಿಷಯ ತೆತ್ತ ನೋಡು ತೆಗೋರಿ ಒಂಜೇ ಐಕೆ ಮತ್ತೆ ಡುಪ್ಪೇರು ಐನು ಗಿಚ್ಚಾದ ಬಾಲಾಲಯ ಪಾಡ್ದಾನಾಗ ಅವಳು ಕೆಲವು ಘರ್ಷಣೆಲ್ಲ ಶುರುವಾಂಡು ಓದು ವಾರಂಟು ಶುರುವಾಂಡು ಅವು ದೈವ ಅವಳು ಸೂಚನೆ ಕೊರ್ಪನಿ ಎನ್ನ ವ್ಯವಸ್ಥೆ ಸರಿ ಇಚ್ಚಿ ನೀವು ಸರಿ ಮಂತಲ್ಲಿ ಇತ್ತೆ ಪೊರ್ತು ದುಂಬು ಉಂಡು ಒಂಜಿ ಪ್ರಶ್ನೆ ಒಂಜಿ ಕಾಲುಡು ಸುತ್ತುಮದಲ್ದ ವ್ಯವಸ್ಥೆ ಆ ಸುತ್ತುಮದಲ್ದ ಇಲ್ಲದುಳೆ ಧರ್ಮಚಾವಡಿ ಬೇತೆ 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 ರೀತಿಯ ವ್ಯವಸ್ಥೆ ಇಲ್ಲದ ಧರ್ಮಚಾವಡಿ ಉಳಯ ಆರಾಧನೆ ಮಲ್ತೊಂತೇನ ದೈವನು ಪಿದೈ ನಮ್ಮ ದೈವಸ್ಥಾನ ಮಲ್ತದು ಇತ್ತೆ ವಾಸ್ತುದ ಲೆಕ್ಕಾಚಾರ ಅವೇನು ಕೊರ್ನಾಗ ಅವು ಸರಿ ಬರ್ಕೊಂಡು ಎಂಕ್ಲು ಐಕ್ ವಿರೋಧನೆ ಇಲ್ಲದ ಚಾವಾಡ್ದುಲ ಇತ್ತಿನ ದೈವನು ಎಂಕ್ಲು ಪಿದೈ ಬಾಡ್ರು ಬಿಡ್ಬುಜ ಅವು ಎಂಕ್ಲ ತಪ್ಪೋಡೆ ಆ ಬೇಲಿನ ಓ ಅಂಚ ಬತ್ತನಂದಾನ ಅವಿತ ದುಂಬುಡ್ ಇಂಚ ಐತೆ ಎಂಕ್ಲಿ ಎತ್ತೋ ದುಂಬುಡ್ ಉಲಾಯ್ಡಿತ್ತಿನ ಚಾವಾಡಿ ಇತ್ತಿನ ದೈವನ ಪಿದೈ ಬಾಡಿನ ಉಲಾಯ್ ಗಣಪದ ದೀತ ಅಂದ ಪಿದೈ ಚಾವಡಿಡ ಆರಾಧನೆ ಚಾವಡದ ಸತ್ಯುಳೇನ ಪಿದೈ ಬಂಡ ವಾ ದೋಷ ಅಂತ ಬಂಡ್ಪಾರೆ ದೋಷ ಬಂಡ ಐತ ಒಂಜಿ ಇತ್ತೆ ಬಂದ್ಬೇರತ್ತೆ ತಾರ್ಕಿಕ ಒಂಜಿ ವೇದನೆ ಐತೆ ಇತ್ತೆ ನಮ್ಮ ಇಲ್ಲದ ಅಪ್ಪೇನು ಅಪ್ಪೇನು ಕೊನದೀರ ಪಿದೈ ದಿಯಾರಂದಾಂಡ ಆ ಅಪ್ಪೆಗೆ ಅವಲಿ ಎತ್ತು ವೇದನೆ ಅಪ್ಪನು ಅಂಚೆನದೆ ಅವಲ ಇತ್ತೆ ಕುಡೊಂಜಿ ದುಂಬು ದೈವಳು ಕುಟುಂಬದಿಲ್ಲಲ್ಲ ಮಾತ್ರ ಐಕು ಕುಟುಂಬದಿಲ್ಲ ಆ ಇಲ್ಲಗ ಸೂತಗದಕಲ ಆಮೆ ತಗ ಪೊಗ್ಗೆರಿಜ್ಜನೆ ಐಟೆ ಆಮೆ ಸೂತಗಿತ್ತೆ ಕುಟುಂಬದಿಲ್ಲ ಮಾತ್ರ ನಮ್ಮ ಇಲ್ಲ ನಂಗೆ ಮಾತ್ರ ಇತ್ತೇನೆ ಇತ್ತೆ ಇಲ್ಲಿಲ್ಲಲ್ಲ ದೈವಳೆ ನಂಬೇರು ಒಂದೇನು ಈ ವ್ಯವಸ್ಥೆನ ಇತ್ತೆ ಮಲ್ಪೊಡುನಲ್ಲ ಅವಳು ದೈವ ಮನೆ ಮಂಚ ಮಲ್ಪಡ ವಾಸ್ತು ಬೋಡೆತ್ತ ಒಂದೇನು ಮಲ್ತಂಡ ವಾರೀತಿದ ಉತ್ತರಣಕ್ಕೆ ಆಧಾರದ ಇದು ವಿಷಯ ಕೊರ್ನಾಗ ನಂಗೆ ದಾಲ ಮನ್ ಬೇರೆ ಅಭಿಜು ಅವು ತಾವು ಪ್ರಶ್ನೆದ ಜ್ಯೋತಿಷ ಭಾಗ ಹೋಗ್ಪುಂಡವು ಇತ್ತ ಅಕ್ಲ ಅವಳು ಉಂಡು ಮಂತದೇರು ಬಲಸದೇರು ಪನ್ಪನ ವಿಷಯ ಬಂದಾಗ ಐ ನಂಬೋಡೆ ಬಂತ ಅಲ್ಪ ಕೊರಿಯಂದಾನ ನಮ್ಮ ಅಲ್ಪ ಐಕೆ ವ್ಯವಸ್ಥೆ ಮಂತ್ ಅಮಸೂತ ಕೊಲ ಅಕ್ಲೆಗೆ ಬಾದಿ ಪೂಜೋ ಇತ್ತ ದೈವ ಅಂದಂಡ ಸತ್ಯಳು ಅಂದಂಡ ಕ್ರಮಟೆ ಬೋಡು ಕ್ರಮ ತಪ್ಪೆರ ಅಭಿಜೊತೆ ಅತೆ ಅಮೆಸೂತ ಕೊಳು ಬಾದಿ ಪೂಜೋ ಅವು ಕ್ರಮ ಐಕೆ ಕೋನೆ ಬಂತದೆ ಐಕೆ ವ್ಯವಸ್ಥೆ ಬಂತದೆ ಮನ್ಪೋಡು ಇತ್ತ ದುಂಬುದ ಸೂತಕ ಪಾತಕ ಬಂಡ ಅರ್ಥಾಂಡೆ ಈ ಬಾಧೆ ಎಂಚಗಂಡ ಒಂಜಿ ಕುಬಲಡಿ ಸಲ್ಲಂದು
ಒಂಜಿ ಕರತ ಬೋವನ ಸಲ್ಲಂದ ತುಳು ಯಾನು ಪ್ರಮಾಣೋಲೆ ಪ್ರಮಾಣ ಅಲ್ಲ ಅಂದಂದು. ಒಂದು ತುಳುತ ನುಡಿಗಟ್ಟದ ಪ್ರಮಾಣ. ಈ ಪ್ರಮಾಣ ಒಂಜಿ ಕುಬಲಡಿ ಸಲ್ಲಂದ ಆ ಕುಬಲಡಿ ತುಳೆ ಕೋಣೆ ಮಲ್ತಿ ಬೆಟ್ಟಿಗೆ ಸರಿಯಾಪುಂಡು ಆ ಪೂಜಿ ನೆತ್ತ ಬಗ್ಗೆ ಮಸ್ತ್ ವಿಮರ್ಶೆಗಳು ದುಂಬುದಿನಗಿರು ಬರಡು ವಂಜಾತ ನಮ್ಮ ಪಾತ್ರಕತೆ ಮಲ್ಪಗ ಅದ್ಭುತವಾಗಿ ನಂಚಿತ್ತನ ವಿಚಾರಣ ವೀಕ್ಷಕ ಬಂದುಳ್ಳೆ ನಮ್ಮ ಟಿವಿದ ನೆಟ್ ತೂವೊಂದುಳ್ಳ ನಮ್ಮ ಎಂಚೆಂಚಿತ್ತಿನ ಸಾನ್ನಿಧ್ಯವೊಳಗೆ ಸರಿಯಾಗಿ ನಂಚಿತ್ತನ ದುಕ್ಕು ತೊಚ್ಪಾದು ಬೇತೆ ಬೇತೆ ರೀತಿಯ ದೈವ ಸಾನ್ನಿಧ್ಯವೊಳೇನು ಎಲ್ಯ ಪ್ರಾಯುಡು ಮಲ್ಲ ಅಭ್ಯಾಸಿ ಆದ ಸಾಧಕೆ ಆದ ಇನ್ನು ಇಂಜಿನಿಯರ್ ಆದ ಎಡ್ಡೆ ಪುಗರ್ತೆ ಬಡಿ ನಂಚಿತ್ತನ ಯತೀಶ್ ಪೂಜಾರ್ಲು ಹೊಸಕಂಡ ಮೇರೆ ಬರ್ತದೆ ನಮ್ಮೊಟ್ಟಿಗೆ ವಾಸ್ತು ದೈವಾರಾಧನೆಗೆ ಬೋಡ ಬೊಡ್ಚ ಪಣಪನಂತ ಬಗೆಟ ಪಾತ್ಯರ್ನಾಗ ವಾಸ್ತು ಪಣಪನ ಪಿರಾಕಡಿ ಇತ್ತಂಡು ನಮ್ಮ ಐತ ಪನ್ಪುನಂಚಿತ್ತನ ರೀತಿ ಪುದರ್ಲು ವ್ಯತ್ಯಾಸ ಇತ್ತಂಡು ಇತ್ತೆ ಅವನ ಶಾಸ್ತ್ರೀಯವಾದ ಪನೊಂದುಲ್ಲ ಅಂಚಾದ ವಾಸ್ತು ಪನ್ಪನ ದುಂಬಲ ಇತ್ತಂಡು ಇತ್ತೆಲ ಉಂಡು ನನಗುಲ ಇಪ್ಪುಂಡು ದುಂಬುಲ ಬೋಡಿತ್ತಂಡು ಇತ್ತೆಲ ಬೋಡು ನನಗುಲ ಬೋಡು ಅವೇನು ಎಂಚ ಬೋಡು ಏಪ ಬೋಡು ಏತು ಬೋಡು ಪಣಪುನವನು ಪ್ರಮಾಣಬದ್ಧವಾದ ಬೊಕ್ಕೊರಿಯನ ಮನಸ್ಸಿಗೆ ಬೇನೆ ಆವಂದಿನಲ್ಕ ಬೊಕ್ಕೊರಿಯನ ಬದುಕು ಛಿದ್ರ ಆವಂದಿನಲ್ಕ ಅತೆ ಛಿದ್ರ ಆವಂದಿನಲ್ಕ ವ್ಯವಸ್ಥೆ ಮಲ್ಪನವೇ ಧರ್ಮ ಪಣಪನ ಪಾತ್ರೆಯನ್ನ ಈತನೇಟದ ಸೂತ್ರುಡು ತೆರೆದು ಬತ್ತಂಡು ನಲ್ಲಾತೆ ಈ ವಾಸ್ತುದ ಬಗೆಟ್ ಅತನ ದೈವದ ಕೊಡಿಯಡಿತ ನಿರ್ಮಾಣದ ಬಗೆಟ್ ದೈವ ಸಾನ್ನಿಧ್ಯದ ನಿರ್ಮಾಣದ ಬಗೆಟ್ ನಮ್ಮ ಪಣ್ಪುಂದಂಡ ಏಳಿ ಇರಲಿ ಅನ್ಮ ಬಗೆಲ ಮುಗ್ಯಂದು ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗಳು ಮಸ್ತ್ ಜನ ನಂಗೆ ಸಾಮಾಜಿಕ ಜಾಲತಾಣಡು ಸಂದೇಶ ಕೊಡ್ತೇರೆ ವಿಶ್ವನಾಥ್ ಬಂಗೇರ್ ಮಸ್ಕತ್ರದ ದೈವದ ಕಲ ಎಡ್ಡೆ ಕಾರ್ಯಕ್ರಮ ದುಂಬೆ ದೈವದ ಕಲ ಇಜ್ಜ ಅಂದೊಂಜಿ 2 ನಿಮಿಷ ತಡಾನಗಾರ ಪ್ರಶ್ನೆ ಮಲ್ತದಿತ್ತೇರೆ ಕಾರಣ ಅಭಿಮಾನಗೂ ಮಸ್ತ್ ಧನ್ಯವಾದಲು ನಮ್ಮ ಸುನೀಶ್ ಶೆಟ್ರಿ ತೂವೊಂದುಲ್ಲೇರು ಅಂಜನೆ ಮ್ಯಾಂಗ್ಳೂರು ಶೆಟ್ರಿ ಸೂಪರ್ ಪ್ರೋಗ್ರಾಮ್ ಪನೊಂದುಲ್ಲೇರು ಎಡ್ಡೆ ಕಾರ್ಯಕ್ರಮ ಮಸ್ತ್ ವಿಷಯ ತೆರಿಯೊಂದುಲ್ಲೆ ಅಂದ ನಾರಾಯಣ್ ಶೆಟ್ರು ಪನೊಂದುಲ್ಲೇರು ಮೋಹನ್ ಪೂಜಾರ್ಲು ಸೊಲ್ಮೇಲೆ ಎಡ್ಡೆ ಕಾರ್ಯಕ್ರಮ ಒಂದು ಪನೊಂದುಲ್ಲೇರು ರಾಮು ಪದಂಗಡಿ ಕೈಮುಗ್ಗಿಯೊಂದುಲ್ಲೇರು ಜಗದೀಶ್ ಎಸ್ ಪೂಜಾರ್ಲು ನಮಸ್ಕಾರ ಮಲ್ತು ಅಸಂಖ್ಯ ಜನಕುಲು ಸಾಮಾಜಿಕ ಜಾಲತಾಣಡು ತೂದು ಈ ಕಾರ್ಯಕ್ರಮಗೂ ಎಡ್ಡೆ ಬೆರಿತಾಂಕೊರೊಂದುಲ್ಲೇರು ವೀಕ್ಷಕ ಬಂದುಳೆ ನಿಕುಲು ಮಾತಿರ್ಲ ಒಂದು ಕಾಲಿ ಎಂಕುಲ್ಲ ತೆರೆದಿನ ಕುಲತ್ತು ಪರಿಪೂರ್ಣ ಅರ್ಲ ತೆರೆದಿನ ಕುಲತ್ತು ಒಂಜಿ ವಿಷಯದ ಬಗ್ಗೆ ಆಯೆ ತೆರಿಯೊಂದು ಪೋನಗ ಆಯಗಾಪುನ ಸಿದ್ಧಿ ಆಮುಖೇನ ಆಯ ಬರ್ಪನಂಚಿತ್ತನ ಪ್ರಸಿದ್ಧಿ ಆಮುಖೇನ ಸಮಾಜಗೂ ಆಯ ಕೊರ್ಪುನಂಚಿತ್ತನ ದಿಗ್ದರ್ಶನ ಅವು ಏಪಲ ಸೂತ್ರಬದ್ಧವಾದ ಇತ್ತಂಡ ಅವು ನಿಷ್ಠೆಡಿತ್ತಂಡ ಮಾತ್ರ ಅವು ಫಲಿತ ಬರ್ಪುಂಡು ಅಂಚಿತ್ತಿನ ಫಲಿತ ಬರ್ಪುನಂಚಿತ್ತಿನ ಒಂಜಿ ಶಿಲ್ಪಿಲೆಡು ಐತೊಟ್ಟಿಗೆ ಇಂಜಿನಿಯರ್ ನಮ್ಮ ಯತೀಶ್ ಪೂಜಾರ್ಲವರು ಯತೀಶ್ ಪೂಜಾರ್ಲೆಗೆ ಇನ್ನದ ಕಾರ್ಯಕ್ರಮದ ಬಗೆಟ್ ನಮ್ಮ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ದಾಖಲ್ನ ಪರವಾದ ಅಂಜನೆಂಗಲ ನಮ್ಮ ಟಿವಿದ ಪರವಾದ ನಮ್ಮ ಟಿವಿದ ವೀಕ್ಷಕ ಬಂಧುಗಳ ಪರವಾದ ಉಡಲದಿಂಜನ ಕೃತಜ್ಞತೆದ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲೆ ನಿರಂತರವಾದ ನಿಕುಲು ದೈವದ ಕಲ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪುಲೆ ಆಮುಖೇನ ಎಲ್ಲಂಜಿದ ವಾರ ದೈವದ ಕಲಟು ಏರು ಬರ್ಪೇರು ಪಣಪುನಂಚಿತ್ತಿನ ಕಾತರಡ ಕಾತೊಂದಿಪ್ಪುಲೆ ಐಕ ಕೇನುಡಾಯಿನಂಚಿತ್ತನ ಪ್ರಶ್ನೆದ ಬಗ್ಗೆ ನಿಕುಲು ಒಂಜಾತ್ ಪಟ್ಟಿ ಮಲ್ತ ದಿಡ್ಡೊಂದಿಪ್ಪುಲೆ ನಿಖಿಲ್ನ ಮೋಕೆದ ಈ ಪೊರ್ಲಕಂಠದ ದೈವದ ಕಲಾ ಕಾರ್ಯಕ್ರಮಕ್ಕೂ ನಿಖಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೆ. ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.